ನನಿ ನನಿ ನನಿವಿನ ವೇಳೆ, ಇದು ಅಳಿಯದೆ ನಾಳೆ, ಹೃದಯವು ಅರಳುವ ವೇಳೆ. ಪೂಜಾ ಎಡಿಟಿಂಗ್ ಅವ್ರು ಬಂದು ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you ಪೂಜಾ ಅವರೇ, thank you so much. ಪೂಜಾ ಅವರೇ, ಕಾಫಿ ಆಯಿತಾ, ಟೀ ಆಯಿತಾ? ಯಾವುದು ಕುಡಿತೀರಾ ಸಂಜೆ, ಅಥವಾ ಕುಡಿಯುವುದೇ ಇಲ್ವಾ? ನನಿ ನನಿ ನಲಿವಿನ ವೇಳೆ, ಇದು ಅಳಿಯದೆ ಉಳಿಯಲಿ ನಾಳೆ, ಹೃದಯವು ಅರಳುವ ವೇಳೆ, ಸವಿ ನೆನಪಲಿ ಬರೆದೆನು ಓಲೆ. ಪೂಜಾ ಇದ್ದೀರಾ? ಪೂಜಾ ಆರ್ಗಾನಿಕ್ ಕಿಚನ್ ಅವ್ರು ಬಂದರು, ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಆರ್ಗಾನಿಕ್ ಕಿಚನ್ ಅವರು, welcome to my live. Organic kitchen ಅವರೇ, ಮತ್ತೆ ಕಾಫಿ ಆಯಿತಾ ನಿಮ್ಮದು? ಪೂಜಾ ಅವರೇ ಇದ್ದೀರಾ? ಇದ್ರೆ ಕಮೆಂಟ್ ಮಾಡಿ ಪೂಜಾ ಅವರೇ. ಎನ್ನೆದೆಯ ಬಾಂಧಳದಿ ಚಿತ್ತಾರ ಬರೆದ ಬಳೆ, ಸುತ್ತೇಳು ಲೋಕದಲ್ಲಿ ಮತ್ತೆಲ್ಲು ಸಿಗದ ಬಳೆ, ನನ್ನೆದೆಲಿ ಹಾಡಾಗಿ ಹರಿದ ಬಳೆ. ಮುತ್ತು ಮಾಲಿಂಗ ಅವರು ಬಂದು ಸೆಡ್ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಮುತ್ತು ಮಾಲಿಂಗ ಅವರೇ, welcome to my live. ಮುತ್ತು ಮಾಲಿಂಗ ಅವರೇ, ಚಾನಲ್ ಉಂಟಾ ನಿಮ್ಮದು? ನನಿ ನನಿವಿನ ವೇಳೆ, ಇದು ಅಳಿಯದೆ ಉಳಿಯಲಿ ನಾಳೆ, ಹೃದಯವು ಅರಳುವ ವೇಳೆ, ಸವಿ ನೆನಪಲಿ ಬರೆದೆನು ಓಲೆ. ಎಸ್ ಅಂತ ಹೇಳ್ತಾ ಇದ್ದಾರೆ. Okay okay. ಆರ್ಗ್ಯಾನಿಕ್ ಕಿಚನ್ ಅವರೇ, ಕಾಫಿ ಆಯಿತಾ ನಿಮ್ಮದು? ಮುತ್ತು ಮಾಲಿಂಗ ಅವರೇ, ಕಾಫಿ ಆಯಿತಾ, ಟೀ ಆಯಿತಾ? ಆಯಿತು ಅಂತ ಹೇಳ್ತಾ ಇದ್ದಾರೆ. Okay okay, thank you thank you. ಲೈವ್ಗೆ ಬಂದದಕ್ಕೆ thank you so much. ಮತ್ತು ನೋಡಿ, ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ ಸಪೋರ್ಟ್ ಮಾಡಿ, ಒಬ್ಬರಿಗೊಬ್ಬರು ವಿಡಿಯೋಗೆ ಕಮೆಂಟ್ ಮಾಡಿ. Welcome ಅಂತ ಹೇಳ್ತಾ ಇದ್ದಾರೆ. Thank you thank you. ಹಾಂ ಹಾಂ. ಮುತ್ತು ಅವರೇ, ಗಿಫ್ಟ್ ಪ್ಲೀಸ್ ಅಂತ ಹೇಳ್ತಾ ಇದ್ದಾರೆ ಆರ್ಗಾನಿಕ್ ಕಿಚನ್ ಅವರು. ನೋಡಿ ಆರ್ಗಾನಿಕ್ ಕಿಚನ್ ಅವರೇ, ನೋಡಿ ಮುತ್ತು ಮಾಲಿಂಗ್ ಅವರೇ, ಆರ್ಗಾನಿಕ್ ಕಿಚನ್ ಅವರಿಗೆ ಗಿಫ್ಟ್ ಕೊಡಿ, ಅದು ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ ವಿಡಿಯೋಗೆ ಕಮೆಂಟ್ ಮಾಡಿ, ರಿಟರ್ನ್ ಗಿಫ್ಟ್ ಕೊಡಿ, ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ನೋಡಿ, ನನಗೆ ಯಾರು ಕನೆಕ್ಟ್ ಆಗಲಿಲ್ಲ, ಕನೆಕ್ಟ್ ಆಗಿ ನನ್ನ ವೀಡಿಯೋಗೆ ಕಮೆಂಟ್ ಮಾಡಿ. ವಿನಯ್ ರಾಜ್ ಅವರು ಬಂದರು, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ವಿನಯ್ ರಾಜ್ ಅವರು, welcome to my live. Vinay Raj ಅವರೇ, ಚಾನಲ್ ಉಂಟಾ ನಿಮ್ಮದು? ಏನು ನಾನು ಕೊಡಬೇಕಾ ಅಂತ ಹೇಳಿ ಗಿಫ್ಟ್ ಅಂದರೆ ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗೋದು. ಮಾಲಿಂಗ ಅವರೇ, ವಿಡಿಯೋಗೆ ಹೋಗಿ ಕಮೆಂಟ್ ಮಾಡಬೇಕು ಮತ್ತು ಸಬ್ ಮಾಡಬೇಕು. ಹಾಗೆ ನೋ ಅಂತ ಹೇಳ್ತಾರೆ. ಓಕೆ ಓಕೆ, ನೋ ಅಂತ ಹೇಳ್ತಾರೆ. ವಿನಯ್ ಅವರೇ, ಸಪೋರ್ಟ್ ಮಾಡಿ ಎಲ್ಲರಿಗೂ. ವಿನಯ್ ಅವರೇ, ಯಾವ ಊರು ನಿಮ್ಮದು? ಮುತ್ತು ಮಾಲಿಂಗ ಅವರೇ, ನಿಮ್ಮದು ಯಾವ ಊರು? ಹಾಡಲು ನೀವು ಆಡಬೇಕು. ಇಲ್ಲ ವಿನಯ್ ರಾಜ್ ಅವರೇ, ಇದು ಫೇಸ್ ಲೈವ್ ಅಲ್ಲ, ಫೇಸ್ ಇಲ್ಲದೆ ಲೈವ್ ಮಾಡೋದು ನಾವು. ಹೌದು ವಿನಯ್ ಅವರು, ವಿಡಿಯೋ ಕಾಣಿಸ್ತಿಲ್ಲ, ಫೇಸ್ ಲೈವ್ ಅಲ್ಲ ಇದು, ಫೇಸ್ ಲೈವ್ ಅಲ್ಲ ಇದು. ನನಿವಿನ ವೇಳೆ ಇದು ಅಳಿಯದೆ ಉಳಿಯಲಿ ನಾಳೆ, ಹೃದಯವು ಅರಳುವ ವೇಳೆ ಸನ್ನೆನಪನಿ ಬರೆದೆನೋಲೆ. ಜಗ್ಗು ಅವ್ರು ಬಂದು ಜಗಣ್ಣ ಬತ್ತೀರು. ಹಾಯ್ ಜಗ್ಗಣ್ಣ, ಕಾಫಿ ಆಂಡೆ ಜಗಣ್ಣ, ಮಗ ಮೋನೋ ಆಂಡೆ ಚಾನಲ್. ಸುಮಸಿಸ್ ಬತ್ತೀರು, ಡನ್ ಬನ್ನೊಂದಲ್ಲಿ. Thank you ಸುಮಸಿಸ್, thank you ಸುಮಸಿಸ್. Coffee ಆಂಡೆ ಇದ ಬೈಯರ್ ಕಾಫಿ ಬರ್ಪಾರೆ, ಚಾ ಬರ್ಪಾರೆ, ಏನ ಬರ್ಪಾರೆ. ನಿಮ್ಮ ಊರು ಯಾವುದು? ನಮ್ಮ ಊರು ಮಂಗಳೂರು. ಮಾತ ಆಂಡ್ ಪನೊಂದುಲ್ಲೆರ್. ಓಕೆ ಓಕೆ ಜಗ್ಗಣ್ಣ, ಮಾತಾಂಡೆ ಓಕೆ. ಬೊಕ ದಾದಿನಿ ಮೋನಾಂಡೆ ಚಾನಲ್. ಅಯ್ಯೋ ಮೋನೆ ತೋಜಾರಿಜ್ಜಿ, ಫೇಸ್ ಬೇಕಾದರೆ ನನ್ನ ಚಾನಲ್ಗೆ ಹೋಗಿ ವಿಡಿಯೋ ನೋಡಿ, ಅಲ್ಲಿ ಫೇಸ್ ಉಂಟು ನಂದು. ಹಾಯ್ ಲೀಲಕ್ಕ ಮನದಲ್ಲಿ ಏರಿಯೇ ಲೀಲಾ, ಎಲ್ಲಿದ್ದಾರೆ ಇಲ್ಲಿ ಲೀಲಕ್ಕ? ಆರ್ಗಾನಿಕ್ ಇದ್ದಾರಾ ಲೀಲಕ್ಕ? ನಾನು ಯಾನು ಬೈಯಗ್ ದಾಲ ಪರ್ಪುಜಿ ಅಂದೆ ಸುಮಕ್ಕ, ಗ್ರೇಟ್ ಹೀರೋಯಿನ್. ಬ್ಯಾಂಕ್ ಬಯ್ಯಗ್ ಚಾ ಓಡಿ ಚಾ ಇಜ್ಜಿಡ ತಲೆ ತಿರುಗಿಲಕ ಆಪುಂಡು, ಚಾ ಪರ್ಜಿಡ ಆಪುಜಿ. ಜಗ್ಗು ಹಾಯ್ ಪನೊಂದುಲ್ಲೆರ್, ಜಗ್ಗಣ್ಣಗ್ ಹಾಯ್ ಪನೊಂದುಲ್ಲೆರ್. ಸುಮಸಿಸ್ ಲೀಲ ಪಂಡೇರು ಆರ್ಗಾನಿಕ್ ದಾರೆ, ಆರ್ಗಾನಿಕ್ ಕಿಚನ್ ದಾರ ಲೀಲ ಪಂಡ. ಈ ಸುಂದರ ಬೆಳದಿಂಗಳ ಈ ಕಂಪಿನ ಅಂಗಳದಲ್ಲಿ ನನ್ನ ನಿನ್ನ ನಡುವಿನಲ್ಲಿ. ಜಯಣ್ಣ ಜಯೇಂದ್ರೆ ಪಂಡ ಜಗ್ಗೊಂಡೇನೆ ಜಯೇಂದ್ರೆ ಪಂಡ ಅತ್ ಯಕ್ಷಗಾನದ ಜಯೇಂದ್ರೇನೆ. ಏ ನಿಂಗೆ ಗೊತ್ತು ಜಿ ಸುಮಕ್ಕ ಜಯೇಂದ್ರೆ ಪಂಡ ಏರು ಲೀಲಾಕ್ಕ ಪರಿಯರ ಪನೊಂದುಲ್ಲೆರ್. ಲೀಲಕ್ಕ ಪರಿಯರೆ ಪಲ್ಲೆ ಯಾನ್ಲ ಕೇನ್ವೆ ಏರು ಲೀಲಕ್ಕ ಅಂತ. ಅಪಗ ಆನ್ಸರ್ ಬನ್ನ ಗೊತ್ತಾಪುಂಡು ಎಂಕ್ ಗೊತ್ತಾಪುಂಡು ಅಪಗ ಏರು ಲೀಲಕ್ಕ ಏತ್ ಏತ್ ಪುದರ್ ಉಂಡು. ಸುಮಸಿಸ್ನ ಸುಮಸಿಸ್ ಜಯ ಲೀಲ ಪಂದ್. ಓ ಅಂದ್ ಲೀಲ ಪಂದ್ ಪುದರ್ ಐತ. ಓಕೆ ಓಕೆ ಆಯಗ್ ಯಾನ್ ಮೆಸೇಜ್ ಮಂತಿತ್ತೆ ಅಂಚ ಪನೊಡ್ಚಿ ಪಂದ್. ಓ ಜಗ್ಗಂಡ ಅಂಚ ಪನೊಚ್ಚಿಗೆ ಈರ್ ಜಯೇಂದ್ರಲ ಪರ್ಪುಜಿ. ಅಂದೆ ಸುಮಕ್ಕ ಪನೊಂದುಲ್ಲೆರ್ ತೆಲಿಪೆರ್ ಜಗ್ಗಂಡೆ ತೆಲ್ತೊಂದುಲ್ಲೆರ್ ಬಾರಿ ಎಡ್ಡೆ ಮೂಡುಡುಲ್ಲೆರ್. ಮನಸೆ thank you ನಿನಗೂ ಮನಸಾಯಿತು. ಟೀ ಪರಿಯರ ಕೇನ್ನಿ ಸುಮಕ್ಕ, ಟೀ ಪರಿಯರ ಕೇನ್ನಿಗೆ ಸುಮಕ್ಕ ಇಡ ಕೇನಿಗೆ ಟೀ ಪರಿಯರ ಸುಮಕ್ಕ ಟೀಲ ಪರ್ಪುಜೆರಿಗೆ ದಾಲ ಪರ್ಪುಜೆರಿಗೆ ಬಯ್ಯ. ಸೀರೆಡಿ ಹುಡುಗಿರ ನೋಡಲೆ ಬಾರದು ನಿನ್ನಲ್ಲ ಟೆಂಪ್ರೇಚರು. ಸ್ಕೂಲಲ್ಲಿ ಹೇಳಿ ಕೊಡಬಹುದಿತ್ತು ಹೇಳಿಲ್ಲ ನಮ್ಮ ಟೀಚರು. ನನಗೆ ಆನ್ಸರ್ ಒಂದು ಬೇಕಿದೆ. ಜಗ್ಗು ಚಾನಲ್ ಲೈಕ್ ಕೊಟ್ಟರು thank you Jagganna, thank you so much. ಈರ್ನ ಲೈವ್ ಇಪ್ಪುನಗ ಯಾನ್ ಆಯಗ್ ಮೆಸೇಜ್ ಮಂತೆ ಲೀಲಕ್ಕ ಪನೊಚಿ ಪಂದೆ ಭಾಷೆ ಇಜ್ಜಿ ಲೀಲಕ್ಕ ಪನೊಚ್ಚಿಗೆ ಯಾರ ಲೀಲಕ್ಕ ಅತ್ತಿಗೆ ಸುಮಾ ಅದೇ. ಓ ದೇವರೇ ಜಗ್ಗಣ್ಣ ಎಂತ ಜಗ್ಗಣ್ಣ ಇದು. ಲೀಲ ಬೇಡ ಅಂತೆ ಅವರಿಗೆ ಹೆಸರು. ಅವರು ಸುಮಾ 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 ಅತಿ ಚೈತ್ರದ ಪ್ರೇಮಾಂಜಲಿಯ ಸುಮಾ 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 ಗಂಧದ ಪರಿಮಳಕ್ಕಿಂತ ಘಮ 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 ಅತಿ ಸುಮ ಗಡ್ಡೆ ಪದ್ಯಜ್ಜ ಸುಮ ಪುದರ್ಡ್ ಅತಿ ಸುಮನೆ ಲೆಪ್ಪುಲೆ ಸುಮ ಸೀಸ್. ರಾರ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಅಂದ್ ಬೊಕ ಸುಮಾರು ಏತ್ ಪದ್ಯ ಉಂಡು ಗೊತ್ತುಂಡು ನೆನೆಪರ್ಪುಜಿ. ಸುಮಲತ ಇಜ್ಜ ಪಿಕ್ಚರ್ದ ಅತಿ ಸುಮ ಪಂಡ ಎಡ್ಡೆ ಸುಮಲತ ಉಲ್ಲೆರ್ ಪಿಕ್ಚರ್ದ. ಅಂಚ ಸುಮಲತನ ಏತ್ ಪದ್ಯ ಉಂಡು ಗೊತ್ತುಂಡೆ. ಒಲವಿನ ಉಡುಗೊರೆ ಕೊಡಲೇನು ರಕುತದಿ ಬರೆದೆನು ಇದ ನಾನು. ಹೃದಯವೇ ಇದಾಗಿ ಮಿಡಿದೆ ಬಯಕೆ ಮುನ್ನೂರು ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು. ಸುಮಕ್ಕ ಈನ ಫೇಸ್ ಲೈವ್ ಬರಿಯರ ಆಯ್ಜಿ ಮಾರ ಅಂದು ಸುಮಕ್ಕಿನಿ ಫೇಸ್ ಲೈವ್ ಬಂದಿರು ಶೋಕುಲ್ಲೇರು ಸುಮಕ್ಕ. ಎಂಕುಲು ತೂಯೆ ಯಾನ್ ಪೋದಿತ್ತೆ ಫೇಸ್ ಲೈವ್ ರಪ್ಪ ಪೋಯೆ ತೂನಗ ಸುಮಕ್ಕ ಬಂದು ಸುಮ is live ಬಂದು ಬರೋದುಂಡು ತೂನಗ ಸುಮಕ್ಕ ಫೇಸ್ ಟಚ್ ಬಂದು ರಪ್ಪ ಪೋಯೆ ನಿಂಕ್ ಅಲ್ಲ ಅಡಿಗೆ ಮಂತೊಂದಿತ್ತೆ ರಪ್ಪ ಒಂಜಿ ಪೋದು ಬರ್ತೀನಿ ಸುಮಕ್ಕನ ಫೇಸ್ ತೂದು ಬರ್ತೀನಿ ಸುಮಕ್ಕನ ಚೂರು ಪಾತೆರ್ದು. ನನ ಏಪಲ ಫೇಸ್ ಲೈವಿಗೆ ಅಲ್ಲ ನನ ಫೇಸ್ ಲೈವಿಗೆ ಸುಮಕ್ಕನ ಸುಮಕ್ಕ ಮೋನಗು ಕೈತಲುಲ್ಲ ರೇರು ಅಂಚ ಫೇಸ್ ಲೈವ್ ಅಂದತೆ ಸುಮಕ್ಕ. ಪೊಕ್ಕಡೆ ಪೊಕ್ಕಡೆ ಎಂಕುಲು ತೂತ ಪೊರ್ಲುಲ್ಲಾರ್ ಈರ್ ಮೇಕಪ್ ಇಜ್ಜಂದಿನೇ ಪೊರ್ಲುಲ್ಲಾರ್. ನನ ಮೇಕಪ್ ಮಲ್ತಿನ ಪೊರ್ಲು ಪೂಜಾರೆ ಕೂಡ ಮೇಕಪ್ ಇಜ್ಜಂದಿನೇ ಶೋಕ್ ತೋಜುವರ್ ಈರ್. ಮೇಕಪ್ ಪಾಡ್ನ ನನ ಸುಮಲತ ಲಕ ತೋಜುವರ್ ಪಿಕ್ಚರ್ದ. ಅಯ್ಯೋ ಇಜ್ಜಿ ಪನೊಂದುಲ್ಲೆರ್. ಇಜ್ಜಿ ಅಕಲ್ ಮಾತೆಲ್ಲ ಪೊರ್ಲೆ ಉಲ್ಲೇರು ಕಪ್ಪಾಡಲ್ದಾನೆ ಪೊರ್ಲತ್ತೇನು ಕಪ್ಪು ತೋಜಾರಿ ಐಟ್ ಐಟ್ ಚೂರ್ಲ ಇರ್ ಕಪ್ಪು ತೋಜಾರಿ ಇರ್ ಪಂಡ ಕಪ್ಪುಂದು ಐಟ್ ಚೂರ್ಲ ಕಪ್ಪು ತೋಜಾರಿ ಇರು ಯಾನಾಂಡ ಇರೇಳ್ದ ಕಪ್ಪುಲ್ಲ ಅವು ಗೊತ್ತುಂಡೆ ಯಾನ್ ಇರೇಳ್ದೆ ಮಸ್ತ್ ಕಪ್ಪು ಯಾನ್ ಯಾನ್ ಚೂರು ಮೇಕಪ್ ಮಲ್ದ್ರ ಮಾತ್ರ ಚೂರು ಪೊರ್ಲು ತೋಜುನ ಆತೆ ಇಜಿ ನಿತ್ಯ ಬಿರಿಯಾನಿ ಮಿನಿ ಪೇಸ್ಟ್ ತೋಜಿ ಪಂಡ ಈರ್ ಏರಂದು ಕೇನುವಾರೆ ಎನನ್ ಅಂಚ ಆಪುಂಡು ಅಂಚ ಐಕ್ ಪೇಸ್ಟ್ ತೋಜಿಪಾವೊಜಿ ಮೇಕಪ್ ಮಲ್ದ್ರ ಮಾತ್ರ ಪೇಸ್ಟ್ ತೋಜಿಪಾವೊಡು. ಅಯ್ಯೋ ಇಜ್ಜಿ ಪನೊಂದುಲ್ಲೆ ಜಗ್ಗಣ್ಣೆ ಪೋಯೆರಾಂದಿ ನಮ್ಮ ಪೊರ್ಲು ಕೇಂದೆ ಪೋಯೆರಾಂದ್ ಜಗ್ಗಣ್ಣೆ ನಿಕ್ಕು ರಜನ ಪೊರ್ಲು ಪೊರ್ಲು ಬಲ್ಲೆ ಯಾನ್ ಪೋಪೆ ನಿನ್ನೆರಾಂದ್ ಗಟ್ಟದಕುಲು ಪನ್ಪೆರ್ ಮೋನೆ ತೋಜಾಲೆ ಪಂದ್ ತೂ ತುಕ ಮೋನೆ ತೋಜಾಯಿಬೊಕ ಏತ್ ಜನ ಬರ್ಪೆರ್ ತುಕ ಲೈವ್ ವೈರಲ್ ಆಪುಂಡ ತುಕ ಅತೆ ಸುಮಕ್ಕ. ಗಗನವೇ ಬಾಗಿ ಭುವಿಯನು ಕೇಳಿದ ಹಾಗೆ ಕಡಲು ಕರೆದಂತೆ ನದಿಯನು ಭೇಟಿಗೆ ಯಾರೋ ಬಂದಿರದ ಮನಸ್ಸಿನಲ್ಲಿ ನಿನ್ನ ಆಗಮನ ಈ ದಿನ ನೀಡುವ ಮುನ್ನ ನಾನೇ ಆಮಂತ್ರಣ ಗಗನವೇ ಬಾಗಿ ಭುವಿಯನು ಕೇಳಿದ ಹಾಗೆ. ಸುಮಕ್ಕ ಬಂದು ತೆಲ್ತೊಂದುಲ್ಲೆರ್ ಸುಮಕ್ಕಲ ತೆಲಿಪೇರು ಜಗ್ಗಡೆಲ ತೆಲ್ತೊಂದುಲ್ಲೆರ್ ಅವ್ವೆ ಪನೊಂದುಲ್ಲೆರ್ ಒಟ್ರಾಸಿ ಫೇಸ್ ಲೈವ್ ಮಲ್ಪುವರ ಅತೆ ನನ ನನ ತೂಕ ವೈರಲ್ ಆಪುಂಡು ಅತೆ ಜಗ್ಗಣ್ಣ ಜಗ್ಗಣ್ಣೆ ಏಪ ಫೇಸ್ ಲೈವ್ ಮಲ್ತೇರ್ ತೂಲೆ ಆನಿ ವೈರಲ್ ಆಪುಂಡು ಅಪ್ಪ ಅಪಗನೆ ಆ ಮೂಮೆಂಟ್ಗೆ ಮೋನ ಆಪುಂಡು ಅರ್ನ ಚಾನಲ್ ಆಂಡೆ ಮೋನ ಆಂಡೆ ಜಗ್ಗಣ್ಣ ಬೊಕ ಮೋನ ಸ್ಟಾರ್ ಪನ್ಪೇರ್ ಜಗ್ಗಣ್ಣನ್ ಜಗ್ಗು ಸೂಪರ್ ಉಲ್ಲೇರು ಅಂದಂದು ಯಾನ್ ತೂತುಜಿಯೇ ಜಗ್ಗಣ್ಣನ್ ತೂಕ ಅವು ಒಂಜಿ ದಿನ ಏಪ ಬರ್ಪುಂಡು ಸುಮಕ್ಕ ತೂಯೆ ನನ ಜಗ್ಗಣ್ಣನ್ ತೂಯೆರೆ ಉಂಡು. ಜಗ್ಗಣ್ಣ ಒಂಜಿ ಪದ್ಯ ಪನ್ಪೆ ಜಗ್ಗಣ್ಣ ಅಪಗ ಎಲ್ಲ ಫೇಸ್ ಲೈವ್ ಮನ್ಪೇರು ಒಂದೇ ಒಂದು ಸಾರಿ ಕಣ್ಮುಂದೆ ಬಾರೆ ಕಣ್ಣ ತುಂಬ ನಿನ್ನನ್ನು ನಾ ತುಂಬಿಕೊಂಡಿಹೇನು ನಿನ್ನಿಂದ ನನ್ನನ್ನು ನಾ ಕಂಡುಕೊಂಡೆನು. ಇದೆಲ್ಲ ಬರ್ಪೇರು ಎಬ್ಬೆ ಸುಮಕ್ಕ ಜಗ್ಗು ಜಗ್ಗು ಪೊರ್ಲು ಪಂಡೆಕ್ ಎಬ್ಬೆ ಸುಮಕ್ಕಗೆ ತೂತಾರೆ ಸುಮಕ್ಕ ಜಗ್ಗಣ್ಣನ್ ಜಗ್ಗು ಸೂಪರ್ ಉಲ್ಲೇರ್ಗೆ ತೂವೊಡು ತೂವೊಡು ಅವೆ ಜಗ್ಗಡೆ ಸೂಪರ್ ಉಲ್ಲೇರ್ ಪಂಡ ತೂವೊಡು ಆಪುಂಡು ಬೊಕ ಪಿಕ್ಚರ್ ಆಕ್ಟರ್ಲ ಕೊಲ್ಲೇರೆ. ಬಂಗಾರ ಮಲ್ಪುನಾರ್ ಬಂಗಾರದ ಮನುಷ್ಯ ಸೂಪರ್ ಆದ್ ಉಲ್ಲೇರ್ ಅತೆ. ಜಗ್ಗಣ್ಣ ಇತ್ತೆ ಫ್ರೀಯಾ ಡೆಲ್ಲಿ ರಜೆನೇನಿ ಬಂಗಾರ ಮಲ್ಪೆರೆ ಇಜ್ಜಾ? ಬಂಗಾರದ ಬೊಂಬೆ ನನ್ನ ಹಾಡು ಕೇಳಮ್ಮ ಅಂದು ಇರು ಲಕ್ಷಣ ಉಳ್ಳೇರು ಜಗ್ಗಣ್ಣ ಅಂದ್ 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 ಜಗ್ಗಣ್ಣೆ ಪಾತೆರ್ನ ಗೊತ್ತಾಪುಂಡು ಜಗ್ಗಣ್ಣೆ ಪೊರ್ಲು ಉಲ್ಲೇರು ಅಂದ್ ತೂಂಡ ಬಲಿಪೇರು ಯಾನ್ ಲಂಚನ್ ಮಲ್ಪಿನಿ ತೂಂಡ ಬಲಿಪೇರು ಒಡೆ ಬಲಿಪೇರು ಬೊಕ ಬರ್ಪೇರು ಕೂಡ. ಉಜ್ಜಿ ಸೂಪರ್ ಉಲ್ಲೇರು ಪನೊಂದುಲ್ಲೇರು ತೂತೆ ನಾ ಸುಮಕ್ಕ ತೂತಿ ಬೊಕ್ಕ ಅವು ಸೂಪರ್ ಉಲ್ಲಾರ್ ಈರ್ ಈರ್ ಪೊಕ್ಕಡೆ ಪಂಡಿನಿ ತೂಂಡ ಒಡೆ ಬಲಿಪುನು. ಯಾರು ಯಾರು ನೀ ಯಾರು ಎಲ್ಲಿಂದ ಬಂದೆಯ ಊರು ಬದುಕಿತ್ತು ಇಂಥ ಜನರು ಇಲ್ಯಾರು ಬರರು, ಬಂದವರು ಉಳಿಯಲಾರು. ಬುಡೆದಿ ಮಸ್ತ್ ಸೋಕುಲೆ ರಂದೆ ಬಕ ಹೊರ ಫೋಟೋ ಪಾಡ್ಲಿ. ಒಂದು ಜಗ್ಗಣ್ಣ ಬೊಡೆದಿನ ಈರ್ನಲ್ಲ ಫ್ಯಾಮಿಲಿ ಫೋಟೋ ಪಾಡ್ಲಿ, ಪೋಸ್ಟ್ ಪಾಡ್ಲೆ ಪೋಸ್ಟ್. ಅಪ್ಪ ಎಂಕುಲ ತೂಪ ಎಂಕ್ಲೆ ಮೀನು ಗುರ್ತೆತ್ತನ್ನ ಬೋಲು ತೂತೀನಿ. ಸುಮಕ್ಕ ಫೋಟೋ ಅತ್ತೆ ಆರು ತೂದುಪ್ಪೇರಿ ಇದೇ ಗೊತ್ತುಪ್ಪಂದು ಸುಮಕ್ಕ ತೂದಿತ್ತಿಲ್ಲ ಅದೇ. ಸುಮಕ್ಕ, ನಿಗುಲು ಒಂಜಿ ಊರೆ ಪಲ್ನೆ. ಡಿ ಪಿಡಿಗೆ ಡಿ ಪಿಡಿ ತೂತಿನಿಗೆ ಯಾರು ಆ ಡಿ ಪಿಡಿ ತೂತಿ ನಾವು ಪೊರ್ಲೆ ಉಪ್ಪು ಬಕ ಅದೇ. ಸುಂದರ ಸುಂದರ ಸುರ ಸುಂದರ ಸುಂದರ ನಿನ್ನ ಸುಂದರ ಮೋಗವನ್ನು ತೋರುವೆಯ. ಕಿನ್ನರಿ ಕಿನ್ನರಿ ಗಿರಿ ಕಿನ್ನರಿ ಕಿನ್ನರಿ ನಿನ್ನ ಪ್ರೇಮದ ಪಯಣವು ಏಳುವೆಯ. ಚಿನ್ನ ಚಿನ್ನ ನನ್ನ ನೋಡು, ನನ್ನ ಜೊತೆ ಮಾತನಾಡು, ಕೇಳಿ ಇದು ನಿನ್ನ ಹಾಡು, ಹಾಡು ನಿನ್ನ ಹಾಡು. ಆರು ಪುತ್ತೂರು, ಯಾನ ಬೆಳ್ತಂಗಡಿ. ಓ, ಆತಿ ದೂರ ಉಂಡೆ ಪುತ್ತೂರು ಆ್ಯಂಡ್ ಬೆಳ್ತಂಗಡಿ. ಆಂಡಲ ಈರು ಮೇರೆ ತೂತಾರ ಜಗ್ಗಣ್ಣನು. ಓಕೆ ಓಕೆ, ತೂಕ ಸೂಪರ್ ಪಣೊಂದುಲ್ಲೇರು. Thank you. ಜಗ್ಗಣ್ಣೆ ಪೋಯರ ಅಂದ್ ಡಿಪಿದ ಫೋಟೋ ದೆಪ್ಪರೆ, ನನ ಏರ್ಲ ತೂಪಿನ ಬೊರ್ಚಿಂದು. ಉಲ್ಲೇರು ಉಲ್ಲೇರು ತೂಪರ ತೂಪರ ಬಂದಿತ್ತೆ ಫೋಟೋ ದೆಪ್ಪಿರ್ಬೋದು ಬಾ. ಭವಿಯಶ್ ವ್ಲಾಗ್ಸ್ನವ್ರು ಬಂದರು. ಯಾನ್ ವಿಟ್ಲ ಅಂದೀರು ವಿಟ್ಲನೆ. ಓಕೆ ಓಕೆ, ಎಂಕುಲು ಮಂಗಳೂರು ಬೊಕ ಬೆಳ್ತಂಗಡಿ ಬೊಕ ಪುತ್ತೂರು ಪೂರ ಉಲ್ಲ ಎಂಕುಲು ಮೂಲು. ಇರು ವಿಟ್ಲ. ಓಕೆ, ಲೈಕ್ ಡನ್ ಪನೊಂದುಲ್ಲೆರ್. ಹಾಯ್ ಪನೊಂದುಲ್ಲೆರ್. ಹಾಯ್, welcome to live ಭವಿಯಶ್ ಅವರೇ. ತೂಪರ ಇತ್ತೆ ಪೂತ ಡಿ ಪಿ ದೆಪ್ಪೆ ಪನೊಂದುಲ್ಲೆರ್, ತೆಲಿಪುವೆರ್ ಜಗ್ಗಣ್ಣೆ. ಇತ್ತೆ ಡಿ ಪಿ ಚೇಂಜ್ ಆಪುಂಡು ತೂಲೆ, ನನ ತೂವೊಚ್ಚಿ ಅತೆ. ಶಯಾನ್ ಒಂಜಿ ತೂತುಗೆದ ಮಿಸ್ ಆಣತೆ. ಭವಿಯಶ್ ಅವರೇ, ಇನ್ನೊಂದು ಕಮೆಂಟ್ ಮಾಡಿ ನೋಡಿ. ಭವಿಯಶ್ ಅವರೇ, ಕಾಫಿ ಆಯ್ತಾ ನಿಮ್ಮದು? ನಿಮ್ಮದು ವಿಟ್ಲ ಮತ್ತು ಬೆಳ್ತಂಗಡಿ, ಪುತ್ತೂರು, ಮಂಗಳೂರು ಎಲ್ಲ ಒಂದೇ ಕಡೆ ಇದ್ದೇವೆ ನಾವೆಲ್ಲ. ಜಗ್ಗು ಬೇಲೆ ಮಲ್ತೊಂದಿಪ್ಪೊಡು ಅಂದ್ ಜಗ್ಗಣ್ಣ ಬೇಲೆ ಉಂಡತೆ. ಈ ಜಗ್ಗಣ್ಣ ಆರ್ ಬೇಲೆದ ನಡ್ಡಿನ ಮಾಡುವಂತ ಪಾತೆರ್ನು. ಸೂಪರ್ ಆಯಿತು ಅಂತ ಹೇಳ್ತಾ ಇದ್ದಾರೆ. Okay okay. Vitla, ವಿಟ್ಲದವ್ರು ನಿನ್ನೆ ಒಬ್ಬರು ಬಂದಿದ್ರು. ವಿಟ್ಲದಲ್ಲಿ ಯಾರು ಗೊತ್ತುಂಟಾ? ನನಗೆ ನೆನಪಿಲ್ಲ. ಒಬ್ಬರು ಬಂದಿದ್ರು ನಿನ್ನೆ ಕೂಡ. ವಿಟ್ಲದ ಹತ್ರ ಒಬ್ಬರು ಬಂದಿದ್ರು, ಅವರ ಹೆಸರೇ ನೆನಪು ಬರೋದಿಲ್ಲ. ಜಯಂತ, ಹರೀಶ, ಯಾರ ಬಂದಿದ್ರು ಒಬ್ಬರು. ಡಿ ಪಿಗೆ ಕರಿನ ವರ್ಷ ಪಾಡಿನ ಈ ವರ್ಷದೇ ಇದೆಯಲ್ಲ ಡಿ ಪಿ. ಡಿ ಪಿ ಇಜ್ಜಿ ಈ ವರ್ಷ ಜಗ್ಗಣ್ಣ ಡಿ ಪಿಯಲ್ಲಿ ಬೇರೆ ಉಂಟು. ಡಿ ಪಿಡ್ ಪಾಡ್ಲಿ ಜಗ್ಗಣ್ಣವರ, ಎಂಕುಲ ತೂಪ ಫ್ಯಾಮಿಲಿ ನೀರ್ನ. ಯಾ ಬೇಲೆ ಉಂಡು ಅದು ನನಗೆ ಗೊತ್ತುಂಟು ಜಗ್ಗಣ್ಣ. ಇರ್ ಬೇಲೆದ ನಡುಲೆಗ್ಲಿ ಸಪೋರ್ಟ್ ಮಲ್ಪೊರತೆ, ಮಸ್ತ್ thanks ಅವೆ. ಎಂಗಳ ಬೇಲೆ ಎತ್ತಿನ ಎಂಗುಲು ಪೂರ ಅತೇ ಸುಮಕ್ಕ ಬೀಡಿ ಕಟ್ಟುತ್ತಿಜ. ಯಾನ್ ಒಂಜಿ ತಿಂಗಳು ಆಡಿರ ಬಗ್ಗೆ ಕಂಡೆ ಪೊತ್ತಿಜಿ. ಎಲ್ಲ ಲೆಟರ್ ಕೊಡ್ದು ಕಡಪುರೇರ ಅದು ಬರಬೇಡಿ ಬೀಡಿಗೆ, ಸೈನ್ ಹಾಕಿ ಕಳಿಸಿ ಅನ್ಬೇರ ಅದು ಬೀಡಿದಾರ್ ನೆನಪಿರಿ. ಅದು ಪೋಣ ನೆನಪಿರುತ್ತೆ ಏತು ದಿನ ಅಂದು ಒಂಜಿ ತಿಂಗಳು ಆಂಡ್ ಸುಮಕ್ಕ ಬೀಡಿ ಬೀಡಿದ ಮೋನೆತ್ತು ಬಂದೆ ಕೂಡ ಎಲ್ಲ ಎಲ್ಲ ಇರಬೇರೆ ಕನ್ಕನ ಎಲ್ಲ ಅಂಜಿ ಕನ್ಕನ ಕೂಡ ಅಮ್ಮಕ್ಕೆ ನೇಪ ಇರಬೇರೆ ಕಂಡೆ ಅಮ್ಮಡ ಪಡೆ ಸೋಮವಾರ ಕನ್ಪೆ ಇರಬೇಕೆ. ಉದಾಸೀನ ಆಪುಂಡು ಮಸ್ತ್ ನನಗೆ ಕಟ್ಟೆಲ್ಲ ಉದಾಸೀನ ಆಪುಂಡು. ಅಡ್ಯಂಡಕ್ಕ ಕೇಪು ವಿಟ್ಲ ನೀರ್ ಕರ್ಜೆ ಒಂದು ಪೂರ ಊರ್ದ ಪುದರ್ ಪನ್ನೊಂದುಲ್ಲೇರು. ಬಲೆ ಬಲೆ ರೈಟ್ ಪೋಯ್ ಅಂದ ಆವು ಆವು ದಾದಿ ಪ್ರಸದನ್ನೆ ಬೀಡಿ ಬಂದು ಸುದ್ದಿದೆಪ್ಪನ ಪ್ರಸದನ್ನೆ ಪ್ರತ್ಯಕ್ಷ ಆಪೇರ್ ಸುಮಕ್ಕ. ಆರಂ ಕೋಡೆ ನಿಂಚೆ ಇರಕ್ಕೆ ಬೀಡಿ ಬೀಡಿ ಇಂದು ಸುಮಕ್ಕ ಓಲೇರುಂದು ಅಲ್ಲೇ ಪ್ರತ್ಯಕ್ಷ ಆಯಿರತೆ. ಪನ್ನೆ ಸುಮಕ್ಕನ ಬೀಡಿ ಮಾತ್ರ ಸೂಪರ್ ಅಂದಂದು ಬೀಡಿ ಮಾತ್ರ ಸೂಪರ್. ಅಲ್ಲೇ ಜಗ್ಗಣ್ಣೆ ಪೊಟ ಪಾಡ್ದು ಬತ್ತೀರಿ ಯಾನು ಬಕ್ಕ ತುಪ್ಪೆ ಇತ್ತಿತ್ತು ಜಗಳ ದೆಪ್ಪೊಚ್ಚವಿ ಬಕ್ಕ ತುಪ್ಪೆ ಅಲ್ಲಿ ಫೋಟೋ ಜಗ್ಗಣ್ಣೆ ರೈಸೀರು ಮಾರ್ರೆ ತೂಲಿ ಈ ಕಡೆ ಸೋಕ್ತೋಜೀರು. ಪ್ರಸಾದ ಈ ಎನ್ನ ಬೀಡಿ ಸೂಪರ್ ಅಂದಂದು. ಜಗ್ಗಣ್ಣ ಫೋಟೋ ಸರಿ ತೋಜಿ ಪಕ್ಕ ತೂಪೆ ಜಗ್ಗಣ್ಣೆ ಫೋಟೋ ಪಾಡ್ದು ಬತ್ತೀನಿ ಬತ್ತೀನಿ ಎನ್ನ ಚ ಉಂದುಂಡತೆ ವಿ ಲೈವ್ ರೀಕನೆಕ್ಟ್ ಆದುಂಡು ಒಂದು ಡಿಸ್ಕನೆಕ್ಟ್ ಆದ್ಲ ರೀಕನೆಕ್ಟ್ ಒಡ ಒರಾಣೆ ತೆಡಿಲಾಕಿಲ್ಲ ಕಾಣ ಅಂದೈಕ್ ಚಾನಲ್ಗೆ ಸತ್ಯನ. ಒಂಜಿ ಬೇತೆ ಬೇತೆ ಕಲರ್ ಕಲರ್ ಬತ್ತರ ಮಾರ್ರೆ ಎಂಕ್ ಒಂದಿತ್ತೆ ಡಿಸ್ಪ್ಲೇನೆ ಪೋಣ ನಿನ್ನೆ ತೂನಗ ಮೇರ್ ಏರ್ ಜಗ್ಗಣ್ಣೆ ಪೊಸಾತ್ ಫೋಟೋ ಪೋಡೊಂದು ಬೈದೇರ್ ದೀಪಿ ಹೀರೋ ಲಕ್ಕ ಉಲ್ಲೇರ್ ಜಗ್ಗ ಅಂದಂದು ಎವ್ವೆ ಸುಮಕ್ಕ ಬಂದು ತೆಲಿಪೇರು ಸುಮಕ್ಕಗ್ ಜೈ ಪಾಡೊಂದುಲ್ಲೇರು ಜಗ್ಗು ಅಣ್ಣಾಕಿ ಜೈ ಪ್ರಸಾದ್ ಅಣ್ಣೆ ಒಂಜಿ ಜೈ ಪಾಡ್ರೆ ಬಾಕಿ ಇತ್ತನ್ ಜೈ ಪಾಡ್ನೇ ಪಾಡ್ನಿ ಎನ್ನ ಅವಳು ಡಿಸ್ಕನೆಕ್ಟ್ ಆದ್ ರೀಕನೆಕ್ಟ್ ಆಂಡ್ ಅಂದ್ ಮಾರ್ರೆ ಸೂಪರ್ ಅಂದ್ ಇತ್ತೆ ಅನ್ ಬೊಕ್ಕ ತೂಪೆ ಬೊಕ್ಕ ಒಂಜಿ ಕಮೆಂಟ್ ಪಾಡೊಡು ಇರೆಗ್. ಫೋಟೋ ದೆಪ್ಪೊಚ್ಚಿ ನನ ಚೇಂಜ್ ಮಲ್ಪೊಚ್ಚಿ ಜಗಣ್ಣ ಈರ್ ಫೋಟೋ ತೂಪೆ ಎಂಕುಲೊಂಜಿ ಒರ ತೂದಾಯಕ ಚೇಂಜ್ ಮಲ್ಪೆ. ಪ್ರಸಾದ್ ನಮಸ್ತೆ ಪಂದ್ ತೆಲ್ತೊಂದುಲ್ಲೇರು ಸುಮಕ್ಕನ ಬೀಡಿ ಬಾರಿ ಶೋಕು ಪನೊಂದುಲ್ಲೇರು ಬೀಡಿದ ಮಿತ್ತೆ ಮೇರ್ನ ಕಣ್ಣು ಬೂರ್ದುಂಡು ಸುಮಕ್ಕ ಬೀಡಿ ಒಂಜಿ ತೊರತ್ತೆಪ್ಲೆ ಸೂಪುಗು ಆರ್ ಬೀಡಿ ಕಣ್ಣು ಮಾಡ್ದೇರು ಪ್ರಸಾದ್ ಅಣ್ಣೆ ಅದೇ ಎಂಕ್ ಬೀಡಿ ಕಟ್ಟೆರ್ರೆ ಆಪುಜಿ ಒಂಜಿ ತಿಂಗೊಲಾಂಡ್ ಬೀಡಿ ಸೋಕು ಸೂಪರ್ ಪಂದ್ ಪಂದ್ ದಾಲ ಪೋಡಿಚ್ಚಿ ದಾಲ ಎನ್ನೊಚ್ಚಿ ಪನೊಂದು. ಕೂಡ ತೆಲಿಪುತ್ತುಲೆ ಪ್ರಸಾದನ್ನೇ. ಅಂದ್ ಪ್ರಸಾದನ್ನ ಕಟ್ಟದು ಕೊರ್ಲಿ ಎಲ್ಲ ಒಂತೆ ಜಾಸ್ತಿ ಬೀಡಿ ಅವಳಿಗೆ ಸುಮಕ್ಕಗ್ ಒಂತೆ ಕಟ್ಟದು ಕೊರ್ಲಿ ಯಾನ್ ಕುಲ್ಲುಂಡ ಬಿಲ್ಕುಲ್ ಬೀಡಿ ಅವ ಎಂಕು ಎನ್ನೊಂಡತಿ ಬಾರಿ ಬಂಗ ಯಾನ್ ಬಾರಿ ಮೆಲ್ಲ ಬೀಡಿ ಕಟ್ಟುನು ಯಾನ್ ಬತ್ತೆ ಓ ದೇವ ಫೋಟೋ ದೆತ್ತದು ಬತ್ತೀನಿ ಜಗ್ಗಣ್ಣೆ ದಾಯಿ ಜಗ್ಗಣ್ಣ ಯಾನ್ ತೂತಿನಿ ಇಜ್ಜಿ ಫೋಟೋ. ಓ ಜಗ್ಗಣ್ಣ ಎಂತ ಎಂತ ಇದು ಅವಸ್ಥೆ ಫೋಟೋ ದೆತ್ತು ಬತ್ತೀನಿ ಜಗ್ಗಣ್ಣ ತೂಲೆಗೆ ಸುಮಕ್ಕ ಚೂರು ತೊಜ್ಪೈನಿ ಎಂಕ್ ಯಾನ್ ಸರಿಯೇ ತೂತುಜಿ ಜಗ್ಗಣ್ಣನ ಒಂಜಿ ಪೋಲ ಪೋಣ ಗುರ್ತ ದಿಕ್ಕೊಚ್ಚಿ ಜಗ್ಗಣ್ಣನ ಯಾನ್ ಓಡೆಲ ಪೋಪುಜಿ ಯಾನಲ ಪನ್ನಿ ಓಲೊಂಜಿ ಈತ್ ಮಲ್ಲ ವಿಶಾಲವಾಯಿನ ಭೂಮಿಡ್ ಓಲ್ಲ ಒಂಜಿ ದಿನ ಭೇಟಿ ಆಂಡ ಅಪಗ ಜಗ್ಗಣ್ಣ ಮನ್ ಗೊತ್ತಾವಡದೆ ದೆಪ್ಪೊಡ್ಚಿ ದೀಪಿ ದೆತ್ತದ ಆನ್ ನನ ಒಡೆ ದೆಪ್ಪೊಚ್ಚಿ ಸುಮಕ್ಕ ದೆತ್ತದ ಅವತ್ತಿ ದೆತ್ತದ ಬರ್ಮಿನಿ ಯಾನ್ ಬತ್ತೆ ಯಾನ್ ಕೊಲ್ಲಿಯ ಪನ್ಪೆರ್ ರಪ್ಪ ಬೊದ್ದೆತ್ತದೆ ಶೋಕಿತ್ತಿನಿಯೇ ಜಗ್ಗಣ್ಣ ಪೊಕ್ಕಡೆ ದೆತ್ತಿ ನೀರು ಪ್ರಸಾದನ್ನಿ ಜೈ ಪಾಡ್ರೆ ಬಲ್ಲಿತ್ತು ಆರ್ ಫೋಟೋ ದೆತ್ತು ಬತ್ತೀರು. ಆ ಈ ಸುಮಕ್ಕ ಈರಾರೇ ಕೊರ್ಲೆ ಬೀಡಿ ಇತ್ತು ಎಲ್ಲ ಗಾಣನಾಗಿರ್ನ ಬೀಡಿ ಫುಲ್ಲು ಇಡೀ ಇಲ್ಲದಲ್ಲ ಬೀಡಿ ಜಿಂಜುಂಡು ಕಟ್ಟು ಕಟ್ಟಿತು ಆರ್ ಇತ್ತೆ ರಾತ್ರಿ ಕುಲ್ಲುನೆಲ್ಲ ಕಾಣೆ ಆನಗ ಪುಲೆ ಪುಲ್ಲೆ ಅನ ಕಟ್ಟು ದೆಪ್ಪುವೆರು ಬಕ್ಕ ಜೆಪ್ಪುವೆರು ಈರ್ ಆರಾಮ್ಸೆ ರೆಸ್ಟ್ ಮಲ್ಪುಲೆ. ಸಪೋರ್ಟಿಂಗ್ ಉಲ್ಲೇರು ಜಗ್ಗು ಅಣ್ಣೆ thank you Jagganna thank you so much. ನಂತೂರ್ದ ದೊಡ್ಡಮ್ಮ ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಪುತ್ತೂರ್ದ ಚಿಕ್ಕಮ್ಮ ಕಣ್ಣೂರ್ದ ಮೈತಿದಿ ಕೋಲೂರ್ದ ಮಾಮಿಯೇ ಮದಿಮಂಜಿ ಆಂಡುಗೆತ್ತ ಆಹಾ ಮದಿಮಂಜಿ ಆಂಡುಗೆತ್ತ ಮದಿಮಂಜಿ ಆಂಡುಗೆತ್ತ ಆಹಾ ಮದಿಮಂಜಿ ಆಂಡುಗೆತ್ತ. ಎಲ್ಲಿಂಟು ಮೆಸೇಜ್ ಎಲ್ಲ ಓಡಿ ಹೋಯ್ತಂತ ಓಕೆ ಅಂತ ಹೇಳ್ತಂದಿಲ್ಲೇರು ಕತ್ತೆರತ್ ಒಯ್ಪೆರ್ ಒಯ್ಪು ನಿಂಚಿನ ಎಲ್ಲ ದಾದ ಕೊಟ್ವಿ ನೀರು ಒಯ್ತಾಡ ಅವಳೆಲ್ಲ ಬೀಡಿ ಕಂಬೆನಿ ಕೊರೊಚ್ಚ ಆರ್ ಕಟ್ಟೆರೆ ಬನ್ನಿ ಒಯ್ಪೆರೆ ಏರು ಒಯ್ಪೆರೆ ಜನ ಅವಳು ಅಕುಲು ಕೋರ್ನ ಬೀಡಿದ ಕಂಬೆನಿ ಕೊಟ್ಟ ಅಕುಲು ಒಯ್ಪುವೇರು ಫಸ್ಟ್ ಕಟ್ಟೆರನೆ ಜನ ಇಜ್ಜಿ ಊರ್ಲಿ ಒಯ್ಪುನ ಬೊರ್ಚಿ ಒಯ್ಪುನ ಅಂದು ಒಯ್ಪುನ ಅರೆಗೆ ಅವಳು ಕಟ್ ಮಲ್ಪೇರು ಕಾಸು ಕಟ್ ಮಲ್ಪೇರು ಈರು ಒಯ್ತಂಡ ಅವಳು. ಅದೇ ಸುಮಕ್ಕ ಬಾಕಿ ಪಾಡ್ವೇರು ಅವ್ರು ಬಕ್ಕ ಇರಪ್ಪುಗೆರೆ ಬಾಕಿ ಪಾಡ್ವೇರು ಬಕ ಏರು ಒಂದು ಲೆಕ್ಕದಾನಿ ಕಟ್ ಮಲ್ತನ ಏರು ಕಾಸು ಪೂರ ಕಟ್ ಮಲ್ಪೇರು ಪ್ರಸನ್ನ ಒಬ್ಬರು ಗೊತ್ತೇ ಆಪುಜಿ ವೈಪೆರೆಗ್ ವೈಪೆರೆ ಅಂಗಡಿ ಉಂಟು. ಏಕೋ ಏನೋ ಈ ನನ್ನ ಮನವು ಉಯ್ಯಾಲೆಯಾಗಿ ತೂಗಿದೆ. ಒಮ್ಮೊಮ್ಮೆ ಹೀಗೂ ಆಗುವುದು, ಎನ್ನೆಯ ಮನಸ್ಸು ಜಾರುವುದು, ಯಾರನ್ನು ಜೀವ ಬಿಡುವುದು. ಸಪೋರ್ಟಿಂಗ್ ದುಲ್ಲೇರು ಸುಮಕ್ಕತೆಲ್. ಉಂದು ಓ ಸಾಂಗ್ ಏ ಸತ್ಯ ಪನ್ಪೆ ಎರಡಲಾ ಪನೊಚ್ಚಿ. ಉಂದು ಓ ಸಾಂಗ್ ಗೊತ್ತನೆ? ಒಮ್ಮೊಮ್ಮೆ ಹೀಗೂ ಆಗುದ ಉಂದು ನಮ್ಮ ಗಣೇಶ್ ಪಿಕ್ಚರ್ನ, ಗಣೇಶ್ ಪಿಕ್ಚರ್ನ ಗೋಲ್ಡನ್ ಸ್ಟಾರ್ ಗಣೇಶ್ನ ಪಿಕ್ಚರ್ ಉಂಡತೆ. ಅವು ಪಿಕ್ಚರ್ದ ಪುದರ್ ಬರ್ಪುಜಿ, ಆಯ್ತ ಸಾಂಗ್ ಅವು. ರೇಖಾ, ರೇಖಾ ಹೀರೋಯಿನ್ ರೇಖಾ ಗೊತ್ತಾಂಡೆ ಓ ಅಂದು ಎಂಕ ಇದು ಪುದರ್ ಬರ್ಪುಜಿ ಮಾರ್ರೆ. ಓ ಪಿಕ್ಚರ್ ಪಿಕ್ಚರ್ ಪುದರ್ ಬರ್ಪುಜಿ, ಹೀರೋಯಿನ್ ಹೀರೋ ಗೊತ್ತುಂಡು. ನಮ್ಮೂರ ಸಂತೆಲಿ ಮುಸ್ಸಂಜೆ ಹೊತ್ತಲ್ಲಿ ನನ್ನ ಹಿಂದೆ ಬಂದೋನು ನಿಂತಾನೆ. ಅವು ಪಿಕ್ಚರ್ದ ಗೊತ್ತಾಂಡೆ ಪ್ರಸದಣ್ಣ? ಅವು ದುಂಬುದ ಪಿಕ್ಚರ್ದವು. Old is gold, old picture. ಪುದರ್ ಬೈಜಿದಲ ತೊಂದರೆ ಇಜ್ಜಿ ಮಾತ್ರ ಏಡಲ ಪನೊಚ್ಚಿ ಅಂದಂದು ಏಡಲ ಪನೊಚ್ಚಿ. ಆಣ ಮೂಲು ಮೂಜಿ ಜನ ಉಳ್ಳೇರು ಯಾನ್ ಸೇರಿದ ನಾಲ್ ಜನ ಉಲ್ಲೆ ಬಕ್ಕ ಏಡ ಪನ್ಪಿನ ನಾಲ್ ಜನತ ಕೆವಿಕ್ ಬೂರ್ದಾಣ್ ಮೂಲು ಕುಡ ಏಡಲ ದಾಯ ಪನ್ಪಿನ ಒಚ್ಚಿ. ರಸದನ್ನೇ ತೆಲಿಪೆ ತೆಲಿಪೆ. ಜನುಮದ ಗೆಳತಿ ಉಸಿರಿನ ಒಡತಿ ಮರೆತರೆ ನಿನ್ನ ಮರೆವೆನು ಚಿನ್ನ. ಒಂದು ಪದ್ಯ ಬಲ್ನೆ ಓ ಪಿಕ್ಚರ್ದ ಪಲ್ನೆ ಒಂದು ಫೇಮಸ್ ಪಿಕ್ಚರ್ದ ಅಪಗ ಒಂದೇ ಟ್ರೆಂಡಿಂಗ್ ಸಾಂಗ್ ಇತ್ತೀನಿ ಬೊಕ್ಕ ಮಾತೆಲ್ಲ ಒಂದು ಪಿಕ್ಚರ್ ತೂತೇನು. ಓ ಪಿಕ್ಚರ್ ಪಲ್ಲೆ ತುಕ ನಮ ಉಲ್ಲ ಅಂದೆ ನವೇ ಪನ್ನಿ ನಾಲ್ ಜನ ಉಲ್ಲೆರ್ ಕೂಡ ಎರೇಗ್ಲಪ್ಪ ನೊಚ್ಚಿ. ಪ್ರಸಾದ ಡೈಲಾಗ್ ತಿರಿ ಎರೇಗ್ಲಪ್ಪ ನೊಚ್ಚಿ. ಈರ್ ಜಗ್ಗು ಅಣ್ಣಗ್ ವಿಶ್ ಮಲ್ತಾರ ದಾದಿ ಸ್ಪೆಷಲ್ ಇನಿ ಜಗ್ಗು ಅಣ್ಣಗ್ ದಾದಿ ಜಗ್ಗು ಅಣ್ಣ ದಾದುಂಡಿನಿ ಬರ್ತ್ಡೇನಾ? ನಮ ಉಲ್ಲ ಪನೊಂದುಲ್ಲೆರ್ ಜನ್ಮೊಗು ಯಾವು ಅದೇ ಈ ಜನ್ಮೊಗು ಯಾವ ಪದ್ಯ ಸತ್ಯ. ಅವು ಒಂಜಿ ಟೈಮ್ ಭಯಂಕರ ಹಿಟ್ ಪಿಕ್ಚರ್ ಅವು. ಓ ಪಲ್ಲೆಗೆತಕ್ಕೆ ಗೋಲ್ಡನ್ ಸ್ಟಾರ್ ಗಣೇಶ್ನ ಚೆಲುವಿನ ಚಿತ್ತಾರ ಪಿಕ್ಚರ್. ಗ್ಯಾರೇಜ್ ಬೇಲೆ ಮಲ್ಪುಂಡು ಗೊತ್ತುಂಡೆ ಗಣೇಶ್ ಬಕಾಲ್ ಅಮೂಲ್ಯ ಪಿಕ್ಚರ್ ಆ್ಯಕ್ಟರ್ ಅಮೂಲ್ಯ ಸ್ಕೂಲು ಪೋಪಿನಿ ಆಯ್ತಾ. ಬರ್ತ್ಡೇ ಮಾರ್ರೆ ಅಂದಿ ಜಗಣ್ಣ ಬರ್ತ್ಡೇ ನೀನಿ. Happy birthday Jagganna, wish you happy birthday Jagganna. ನೂರಾರು ಕಾಲ ಸುಖವಾಗಿ ಬಾಳು, ಹ್ಯಾಪಿ ಹ್ಯಾಪಿ ಬರ್ತ್ಡೇ. ನಿನ ಬಾಳು ಎಂದು ಬೆಳಕಾಗಬೇಕು, ಹ್ಯಾಪಿ ಹ್ಯಾಪಿ ಬರ್ತ್ಡೇ. ಅವೇ ಎಬ್ಬೆ ಬರೋದುಲ್ಲೇರ್ ದಾಯಿ ಎಬ್ಬೆ ಬರ್ತ್ಡೇಗೆ ವಿಶ್ ಮಲ್ತೀನಿ. ಬೊಕ ಐಟ್ ಪದ್ಯಡ್ ಅಂಚನೆ ಪುನ ನಿನ್ನ ನಿನ್ನ ಉಂಡು ಅವು ಮಲ್ಲೆ ಜೀರಿ ಅಡ್ಜಸ್ಟ್ ಮಲ್ಪುಂಡು ನಿಮ್ಮ ಬಂದು ಪಾಡ್ಲೈಕ್. ಚೆಲುವಿನ ಚಿತ್ತಾರ ಅಂದನ್ ಚೆಲುವಿನ ಚಿತ್ತಾರ ಅಪಗ ಬಾರಿ ಹಿಟ್ ಆಯಿನ ಪಿಕ್ಚರ್ ಚೆಲುವಿನ ಚಿತ್ತಾರ. ಅಂಡ್ ಹ್ಯಾಪಿ ಬರ್ತ್ಡೇ ಕೇಕ್ ಒಂಜಿ 5 ಕೇಕ್ ಕಡಪುಡ್ದೇರು ಕಟ್ ಕಟ್ ಮಲ್ತ್ ಮಲ್ತ್ ಕೊರ್ಲೆ ಜಗ್ಗಣಿ ಕೇಕ್ ತೂದು ಬಲ್ತೀರಿ ಪೋಯೇರು ಜಗ್ಗಣಿ ಪೋಯೇರು ಜಗ್ಗಣಿ ಜಂಪಿಂಗ್ ಜಂಪಿಂಗ್ ಚೆಲುವಿನ ಚಿತ್ತಾರ ಅಂದು ಸುಮಕ್ಕ ಚೆಲುವಿನ ಚಿತ್ತಾರದ ಫೇಮಸ್ ಅತೆವು ಪ್ರಸಾದನ್ನ ಏತ್ ವಿಶ್ ಮಲ್ತ್ ಪ್ರಸಾದನ್ನೇ ತೂಲೆ ಪೂರ ಪಟಕಿ ಗಿಟಕಿ ಪೂರ ಕಂದೇರ್ ತೂಲೆ ಬರ್ತ್ಡೇ ಬೇರೆ ಜಗ್ಗಣ್ಣೆ ಇಜ್ಜೆರ್ ಜಗ್ಗಣ್ಣೆ ಉಂದು ಕಟ್ಟ ಪೋಯ್ ಕೇಕ್ ಕಟ್ಟಿಂಗ್ ಮಲ್ಪೆರೆ ಪ್ಲೇಟ್ ಪಾಡ್ದ್ ಕೊರೊಡತೆ ಕೇಕ್ ಐಕಿತ ಬಿಸತಿ ಕಂಡು ಪೋಯಿನ್ ಜಗ್ಗಣ್ಣೆ ಎಂಚಿನಿ ಪ್ರಸಾದಣ್ಣ ಎಂಕ್ ಓದೆರ್ನೆ ಬರ್ಪುಜವು ಕುತ್ರ ಎಂಚಿನ ಸಾರಿ ಸಾರಿ ಸ್ಪೆಲ್ಲಿಂಗ್ ಪಾಡ್ಲೆ ಅವು ಗೊತ್ತಾಯ್ತು ಎಂಕ್ ಸುಮಕ್ಕ ಗೊತ್ತಾಂಡಿ ತೂಲಿ ಎಂಚಿನ ಉಂದು ತೆಲಿಪೆ ತೆಲಿಪುನೊಂಜಿ ಗೊತ್ತಾತು ಜಗ್ಗಣ್ಣೆ ತುಳಿ ಜಗ್ಗಣ್ಣೆ ಬರ್ತ್ಡೇ ವಿಶ್ ಮಲ್ತೀನಿ ಮಲ್ತೀನಿ ಜಗ್ಗಣ್ಣೆ ಇಜ್ಜಿರಿ ಜಗ್ಗಣ್ಣೆ ಇದ್ದೀರಾ ಜಂಪಿಂಗ್ ಜಂಪಿಂಗ್ ಮಾತೆರ್ಲ ಏನನೆ ಪಲ್ಲೆ ಸುಮಕ್ಕನ ಬೀಡಿ ಮಾತ್ರ ಸೂಪರ್ ಅವೊಂದು ಮಾತ್ರ ಬೀಡಿ ಸೂಪರ್ ಪಲತಿ ಅವೆನ್ ಬೀಡಿ ದೂರ ಹೆಜ್ಜಿ ಪೋಪೆ ಅವ ಓಕೆ ಓಕೆ ಸುಮಕ್ಕ ಪೊಟ್ ಬೀಡಿ ಕಟ್ರೆಂಡತೆ ಓಕೆ ಓಕೆ ಬಾಯ್ ಸುಮಕ್ಕ thank you so much ಬತ್ತದ ಸಪೋರ್ಟ್ ಮಲ್ತಿನೇಕ್ thank you ಬೀಡಿ ಕಟ್ಲೆ ಯಾನ್ ಸೋಮವಾರ ಇರುಪಗೆರೆ ಕನ್ಪೆ ಸೋಮವಾರ ದಿಂಚ ಯಾನ್ಲ ಕಟ್ಟುವೆ ಯಾನೊಂಜಿ ಬಾರಿ ಬಗುಡು ಇರುದು ಬೀಡಿ ಕಟ್ಟುನ ಆತೆ ಸುರಿಂಗನ ಕಕ್ಕೆಲ ಬರ್ತಡೆ ಯಾನ್ ಪನ್ನ ಸುಮಕ್ಕ ಪ್ಲೀಸ್ ಪೋಸ್ ಅಲ್ಲ ಜಗ್ಗಡೆ ಬರ್ತೀರಿ ಬರ್ತ್ಡೇ ಹೀರೋ ಬರ್ತೀರಿ ಬರ್ತ್ಡೇ ಬಾಯ್ ಜಗ್ಗಣ್ಣೆ ಜಗ್ಗಣ ಬರ್ತ್ಡೇನೆ ಸುದ್ದಿಜ್ಜಿ ಬರ್ತ್ಡೇದ ಸುಮಕ್ಕ ಪ್ಲೀಸ್ ಪೋಚಿಗೆ ಯಾನ್ ಬೀಡಿ ಕಟ್ಟ ಸೂಪರ್ ಬೀಡಿ ಆತ ಅನ್ನಂದು ಬೀಡಿ ಕಟ್ಲೆ ಪ್ರಸಾದಣ್ಣ ಸೂಪರ್ ಉಂಡಿಗೆ ಬೀಡಿ ಬೀಡಿ ಆವೊಡು ಮಾರ್ರೆ ಪರೊಂದುಲ್ಲೆರ್ ಅಂದ್ಯೆ ಸುಮಕ್ಕ ಬೀಡಿ ಆವೊಡ್ಗೆ ಐಕೆ ಅನ್ನ ದಾಲ ಪನ್ಪಿಜ್ಜಿ ದಾಯೆ ಪಂಡ ಬೀಡಿ ಕಟ್ರೆ ಏತ್ ಬಂಗುಂಡು ಎಂಕ್ ಗೊತ್ತುಂಡು ಬೀಡಿ ಇತ್ತೆ ಕುಲ್ಲಿಪೇಟಿಗೆ ಆಪುಜ್ಜಿಯೆ ಮಸ್ತ್ ಪೊರ್ತು ಕುಲ್ಲೊಡು ಬೀಡಿಗೋಸ್ಕರ ಎಂಕ್ ಒರಲ ಬೆರಿ ಬೇನಲ್ಲ ಆಪುಂಡು ಬೀಡಿಗೋಸ್ಕರ ಕುಲ್ಲುಡು ಮಲ್ಲ ಎನ್ನ ನನ್ನ ಫೇಸ್ ಲೈವ್ ಅಂದ್ಯೆ ಪ್ರಸಾದಣ್ಣ ಇನಿ ಸುಮಕ್ಕ ಫೇಸ್ ಲೈವ್ ಮಲ್ದೇರು ಸೂಪರ್ ಇತ್ತನ್ ಫೇಸ್ ಲೈವ್ ಆರ ತೋಟಲ ತೂದು ಪೂರ ಬತ್ತೆ ಎಂಕುಲು ಈರ್ ಬೈಜಾರತೆ ಬೈದಿತ್ತಾರೆ ಇಪ್ಪಡು ಸುಮಕ್ಕ ಪ್ಲೀಸ್ ಪೋಚಿ ಪ್ರಸಾದ್ ಬಲೆ ಅವೇ ಅಂದ್ ಪ್ರಸಾದಣ್ಣ ಈರ್ ಏತ್ ಗಂಟೆ ಮಲ್ಪುವರೆ ಸುಮಕ್ಕ ಟೈಮಿಂಗ್ಸ್ ಇಜ್ಜೆ ಲೈವ್ದ ಯಾನ್ಲ ದುಂಬು ಟೈಮಿಂಗ್ಸ್ ಇತ್ತು ಇತ್ತೊಂಜಿ ಟೈಮಿಂಗ್ಸ್ ದೀದೆ ಮಲ್ಪುನು ಅವು ಟೈಮಿಂಗ್ ಟೈಮಿಂಗ್ಸ್ ಯಾನ್ ಅಡ್ಜಸ್ಟ್ ಆಪಿನಿ ಪ್ರಸಾದ್ ಬಲೆ ಅವೇ ಬರ್ಪೇರು ಪ್ರಸಾದನೇ ಬರ್ಪೇರು ಅದೇ ಪ್ರಸಾದ್ ಅಣ್ಣ ಬುಲಿಪೊಚ್ಚಿ ಸುಮಕ್ಕ ಪೋಪಿನಿಂದ ಬುಲಿಪೊಂತುಲೆ ಸುಮಕ್ಕಾರು ಪ್ರಸಾದನ್ನೇ ಬುಲಿತೊಂದುಲ್ಲೇರು ಎಂಗಲ ಮೂಲು ಕಕ್ಕೆಲ ಕರೆಯೊಂದುಂಡು ಯಾನೊಂಜಿ ದಾಲ ಪಾಡ್ಬೇಕು ಪಾಡ್ದ್ ಬರ್ಪ ಪ್ರಸಾದ್ ಬಲೆ ಟೈಮ್ ಇಜ್ಜಿ ಟೈಮ್ ಇಜ್ಜಿ ಅಂದನ್ ಒಡಿಗ್ ಬರೋಡು ಸುಮಕ್ಕ ಎಲ್ಲ ಬರ್ಪೆ okay okay thank you thank you ಸುಮಕ್ಕ thank you so much ಆರ್ನ ಲೈವ್ಗೆ ಬರ್ರೆ ಪನ್ನಿ ಆರ್ನ ಫೇಸ್ ಲೈವ್ ಇತ್ತನು ಲೈವ್ಗೆ ಬರ್ರೆ ಪನ್ನಿ ಇರೇನು ಬೀಡಿ ಅಂತೂ ಕಟ್ಟು ಜರಿ ಇರು ಐಕ್ ಲೈವ್ ಕಾಣಲ್ಲ ಬತ್ತು ಸಪೋರ್ಟ್ ಮನ್ಪುಲೇನು ಆರ ಬೀಡಿ ಆವೊಡಿಗೆ ಬೀಡಿ ಆತು ಜನ ಎಲ್ಲ ಕೊರೊಡತ್ತೆ ಬೀಡಿ ಎಲ್ಲ ಶನಿವಾರ ಶನಿವಾರ ನಿಕ್ಲಿಗೆ ಎಲ್ಲ ಕೊರ್ರೇನೆ ಬೀಡಿ ಐತಾರ ಕೊರ್ರೇನೆ ಬೀಡಿ ಎಂಕಲ್ನ ಐತಾರ ಬಂದು ಬೀಡಿದ ಕಂಪನಿ ಸುಮಕ್ಕ ಎಲ್ಲಿಯ ಪೊಣ್ಣು ಮಾರ್ರೆ ಅಂದ್ ಎಂಕುಲು ಪಂಡಾರ್ ಮಲ್ಲ ಪೊಂಜೊಂದು ಅದೇ ಸುಮಕ್ಕ ಎಂಕಲ್ನ ಕಡೆ ಸುಮಕ್ಕ ಎಂಕಲ್ನ ಕಡೆ ಉಲ್ಲೇರ್ ಅದೇ ಸುಮಕ್ಕ ಎಂಕುಲು ಪೂರ ಸ್ವೀಟ್ 18 ದಕುಲು ಅದೇ ಸುಮಕ್ಕ, ಅಕ್ಲೆ ಗೊತ್ತಲ ಆಪುಜಿ ಮಲ್ಲ ಎಲ್ಲ ಬೀಡಿ ಅಂದೆ. ಎಂಕ್ಲೆ ಕೈತಾರ ಮುಲ್ಪ ಬೀಡಿ ಕಲ್ಪಿನ ಬಂದ್ ಬಂದ್ ಪಾರ್ಟಿ ಓಲು ಜಗವಣ್ಣ ಬರ್ತ್ಡೇ ಪಾರ್ಟಿ ಓಲು ಕೇನೊಂದುಲ್ಲೇರು ಓಲ್ ಕೊರ್ಪರ್ ಪಲ್ಲೆ. ಪ್ರಸದನೆ ಇತ್ತೆ ರೆಡಿಯಾದ ಅಡಿಗೆ ಪ್ರತ್ಯಕ್ಷ ಪೇರು. ಸಿಂಪಲ್ ಬಾಯ್ ಬರ್ತೆ. ಈ ಸಿಂಪಲ್ ಬಾಯ್ ಎಂತ ಸಿಂಪಲ್ ಬಾಯ್? ಎಲ್ಲ ಮಾಡಿಕೊಂಡು ಬರಬೇಕು ನೀನು, ಆಯ್ತಾ? ಎಲ್ಲಿ ಬಂದು ನೀನು ಈಗೆಲ್ಲ ಹೇಳ್ಬಾರ್ದು. ಓ ಸಿಂಪಲ್ ಬಾಯ್ ಪ್ರಸಾದ್ ಬ್ರೋ, ಎಂತದುಲ್ಲೇರು ಅಂದ್ಯೆ ಜಕ್ಕನ ಪಾರ್ಟಿ ಓಲ್ ಪಲ್ಲೆ? ಬರ್ತ್ಡೇ ವಿಶ್ ಮಲ್ತ ಒಂಜಿ thank you ಇಜ್ಜಿ ಎಂಕ್ಲೆಗ್. ಎಂಕುಲು ಮೂಜಿ ಜನ ವಿಶ್ ಮಲ್ತ, ಯಾನ್, ಸುಮಕ್ಕ, ಪ್ರಸಾದ್ ಅಣ್ಣೆ. Thank you ಇಜ್ಜಿ ಎಂಕ್ಲೆಗ್ ಒಂಜಿಲ. ಒಂಜಿ ಟಾಂಕಿ ಆಂಡಲ ಕೊರ್ದು ಪೋತು ವಾರ ಪೋನಾಗ. ಎಂಕೊಂಜಿ ಟ್ಯಾಂಕಿ, ಸುಮಕ್ಕ ಒಂಜಿ ಟ್ಯಾಂಕಿ, ಪ್ರಸಾದ್ ಒಂಜಿ ಟ್ಯಾಂಕಿ. ಇತ್ತೆ ಸಿಂಪಲ್ ಬಾಯ್ ಬತ್ತೀರ, ಅರೆಗ್ಲ ಒಂಜಿ ಟ್ಯಾಂಕಿ ಕೊರ್ದು ಬುಡ್ಲೆ. ಎಂಕಿತ್ತೆ 30 ವರ್ಷ ನಡತೊಂದುಂಡು ಅಂದೇ ಸುಮಕ್ಕ. ಕುಡಿತೇಲಿಪ್ಪುವರ್ ಸುಮಕ್ಕ. ಗುರುದಕ್ಷಿಣೆ ಕೊಟ್ಟಿ ಟೀಚರ್. ಎಂತ ಗುರುದಕ್ಷಿಣೆ ಕೊಟ್ಟದ್ದು ನೀನು? ಎಂತ ಕೊಟ್ಟದ್ದಾ? ಸಿಂಪಲ್ ಸುಮ ಮಾಮಿ ಅಂತ ಹೇಳ್ತಾ ಇದ್ದಾರೆ. ಸಿಂಪಲ್ ಸುಮ ಮಾಮಿ ಪೋಪಿನ್ಗೆ. ಸಿಂಪಲ್ ಅರೆ ಬೀಡಿ ಕಟ್ಟೆ ಏರ್ಲ ಒಂಜಿ ಬೀಡಿ ಕಟ್ಟರೆ ಹೆಲ್ಪ್ ಮಲ್ಪಲೆ ಅರೆಗ್. ಯಾನಿತ್ತು ಒಂಜಿತ್ತೆ ಲೈವ್ ಮಲ್ಪಡೆ ನಾ ರಡ್ಡ್ ಕಟ್ಟು ಕಟ್ಟುದು ಆತೆ ಗಾತೆ ಅಪ್ಪಿ. ಎನ್ನ ಅರ್ಧ ಗಂಟೆಗೆ ಒಂಜಿ ಕಟ್ಟು ಕಟ್ಟು ಆತೆ. ಬಾರಿ ಬಂಗೋಡು ಕಟ್ಟುಂಡು ಯಾನ್. ಅವಳ ಒಂದು ಪಾಸ್ಬುಕ್ ಬೀಡಿ ಬೋರೋಡು ಒಂದು ಬಾಡಿ ಬಂಗ ಕಟ್ಟುದು ಕೊನ್ಪಿನಿ. ಒಕ್ಕಡೆ ಪನ್ಪಿನಿ ಸುಮ ಮಾಮಿ ಯಾರು ಇತ್ತೆ ಪುಟ್ಟಿನಿ. ಓ ಮಂದಿ ಸುಮ ಸಿಸ್ ಇತ್ತೆ ಪುಟ್ಟಿ ನಂದು ತೊಟ್ಟಿಲ್ ಪಾಡ್ರೆ ಉಂಡು ನನ್ನ ಅದೇ ಸುಮಕ್ಕ. ಸಿಂಪಲ್ ಗೊತ್ತೇ ನಾವು ಇತ್ತೆ ಪುಟ್ಟಿನಿ. ಸಿಂಪಲ್ ಒಂಜಿ ಬಾಕಿತ್ತೆ. ಗುರುದಕ್ಷಿಣೆ ಪಂಡ ಲೈಕ್ ಅಂದಂದು ಗೊತ್ತಾನ ಗೊತ್ತಾನ ಲೈಕ್ ಕೊರಿಯರ್. Okay, thank you, thank you. ಅಂದು ಮಧು ಪನ್ನೊಂದುಲ್ಲೇರು. ಒಂದು ಮಧು ಏರು ನಡ್ಡು ಬತ್ತೀನಿ. ಮಧು, who is Madhu? ಏರು ಮಧು ಉಂದು? ಮಧು ಮಧು ಏರು ಸುಮಕ್ಕ? ಡಬ್ಲ್ಯೂ ಎಚ್ ಏತಾಂಡ್ ಮಾರ್ರೆ, ಎಂಚಿನ ಏತಾಂಡ್? ಅವು ಮುನ್ನೂರು ಮಿತ್ತಲ ಹೋಗುಜಿ ತಿರ್ತಲ ಹೋಗುಜಿ ಅಂಚೊಂಡು ಎನ್ನ ಪರಿಸ್ಥಿತಿ. ದಾಲೇಜಿ ಮುರದ ಮಾತಿ ಬೇತದ ಪಕ್ಕ ಓಲ್ ಲೈವ್ ಮಲ್ತೆ. ಲೈವ್ ಮಲ್ತೆನ ಮಾತ್ರ ಒಂಚೂರು ಒಂಜಿ ಒಂಜಿ ಹೆಚ್ಚಾಪುಂಡು ಆತೆ, ಪಕ್ಕ ಇಜ್ಜಿ. ಏನ್ ಒಂಜಿ ಗಂಟೆಲ ಮಲ್ಪುಂಡು, ಅರ್ಧ ಅರ್ಧ ಗಂಟೆ ಮಲ್ಪುಂಡು. ಬಾರಿ ಬಂಗೋಡು ಮುರಂದೆ ಎಲ್ಲ ಮ್ಯೂಟ್ ಲೈವ್ ಏರ್ಲ ಜನಲ ಇಜ್ಜಿ, ಉಂದುಲ ಇಜ್ಜಿ, ತಿಕ್ಕುದಿಲ್ಲ ಇಜ್ಜಿ ದಾಲ. ಒಂಜಿ ಕಾಲ್ ಕಾಲ್ ಗಂಟೆ ತಿಕ್ಕುಂಡು ಆತೆ. ಚೂರು ಯಾನ್ ಪಾತೇರಿಡೊಂತೆ ಉಂದಾಪು ಇಜಿನ ದಾಲ ತಿಕ್ಕುಜಿಗೆ. ಮುರಂದಿಂಚ ಕ್ಯಾಟ್ರಿಂಗ್ಲ ಇತ್ತಲ್ಲ ಅಂಚ ಪಾತೆರಜಿ. ಅಂಚ ಜೀವ ಲೈವ್ ಮಲ್ಪುನ ಪೊರ್ತು ಒಂಜಿ ಮ್ಯೂಟ್ ದೀದ್ ಅರ್ಧ ಗಂಟೆ ಮಲ್ತೊಂದಿತ್ತೆ ಆತೆ. ಐಟ್ ಅರ್ಧ ಗಂಟೆ ಮಲ್ತನ ಐಟ್ ಕಾಲ್ ಗಂಟೆ ಮಾತ್ರ ತಿಕ್ಕುಂಡು. ವೀಡಿಯೋ ಬಲಿಪುಜಿ. ವೀಡಿಯೋ ಕೂಡ ಬಲ್ಲು ಕಟ್ಟದು ಒಯ್ಪೊಡು. ವೀಡಿಯೋ ಇಜ್ಜಿನ ಬಿಲ್ಕುಲ್ ಬಲಿಪುಜಿ. ಸಿಂಪಲ್ ವೀಡಿಯೋ ಬಲಿಪುಜಿ. ದಾದ ಮಲ್ಪೊಡು ಪನ್ನೆ? ಒಂಜೆ ಬಲ್ಲು ಕಟ್ಟದವೇನು ಒಯ್ಪೊಡು ಆಪುಂಡು. ಗೋಡೆ ಪುಟ್ಟ ಬರ್ಪುಂಡು ಅಡೆ ಪುಟ್ಟ. ವೀಡಿಯೋಗೆ ದಾಲ ಬೆಲೆನೇ ಇಜ್ಜಿ ಸತ್ಯ. ಹತ್ತು ಮಾರೆ ನಿಕುಲು ಬೀಡಿ ಕಟ್ಟನಾಗ ಇತ್ತನ್ನ ಬಂಗ ಬರ್ಪಾರು. ಓ ಮೋಲ ನಿಕುಲು ಮೇಸ್ತ್ರಿಲ ಆತನ ಹೆಂಗ್ ತುಂಪು ಪಾತು ಕುಲ್ಲೋಡಿತ್ತು. ಎಂಗುಲು ಮೇಸ್ತ್ರಿ ಆತನ ದಾಲ ಪೋಡಿಚ್ಚಿ. ನಿಕ್ಲೆ ಪೂರ ಸಿಮೆಂಟ್ ಪಾರ್ದು ಪಾರ್ದು ಅಂಟವ ಎಂಕುಲು. ಅದೇ ಸುಮಕ್ಕ, ಮೌನಾಗ ಬರ್ಪು ಅಂದು ಮೌನಾಗ ಬರ್ಪುಜೀರು. ಮಾತಾಡಿದ್ರೆ ಮಾತ್ರ ಒಬ್ಬ ಬರ್ಪೇರು. ಬಕ ಪನ್ಪೇರು ಮೌನವು ಚೆನ್ನ ಅಂಚ ಪನ್ಪೇರು. ಮೌನ ಆಯ್ತು, ಮೌನ ಆದಿತ್ತನ ಬರ್ಪುಜೀರೆಲ್ಲ ಗೊತ್ತಮ್ಮಿ. ನಾಯಿ ಬುಡ್ಲೆ ವೀಡಿಯೋದ. ಅಯ್ಯೋ, ವೀಡಿಯೋ ಬಲಿಪಂದು ನಾಯಿಯೇ ಬಲಿಪು. ಸಿಂಪಲ್ ನಾಯಿಯೇ ಬಲಿಪು, ವೀಡಿಯೋ ಬಿಲ್ಕುಲ್ ಬಲಿಪಂದು. ಅವು ಬುಡ್ನ ನಮ್ಮನೆ ಪೋಡಿ ತೂಲೆ ಕುಲ್ಲೋಡು ಅವು ಬಾಕಿಲ್ ಬಾರ್ದು. ಓ ದೇವ, ಈ ವಿಡಿಯೋ ಬಲಿಪೈರೆ ದೇವರೇ, ವಿಡಿಯೋ ಬಲಿಪಲೆ ಬಂದು ಕೇಳೋಣ. ಒಂಜೇ ದಿನೊಟ್ಟು ಒಂಜೇ ರಾತ್ರಿ ವಿಡಿಯೋ ವೈರಲ್ ಆವೋಡು ಅತಿ ಸುಮಕ್ಕ. ಆ ರಾತ್ರಿ ಅಪ್ಪ ಗೊತ್ತು. ಅವು ವಿಡಿಯೋ ವೈರಲ್ ಆಪುಜಿ, ನಮ್ಮ ಮೋನೊಲ ಆಪುಜಿ. ಇತ್ತೆ ಜಗ್ಗಣ್ಣೆ ಕೈತಲುಲ್ಲೇರು ತೋಜರು ಮೋನದ. ಅತೆ ಪಾಪ ಅಕುಲು ಅಕುಲು ಪೂರ ಬಂಗ ಬೈದೆರದು ವಿಡಿಯೋ ಒಂಜಿ ಕಾಂಡೆರ್ದ್ ರಾತ್ರಿರ್ದ್ ಕಾಂಡೆ ಮುಟಲ ಮ್ಯೂಟ್ ಉರ್ದಿಪ್ಪೆರ್ ಎಂಕ್ ಮ್ಯೂಟ್ ಉರ್ದಿಯರ ಇಜ್ಜಿ ಎನ್ನ ಹಸ್ಬೆಂಡ್ ನೆರ್ಪೇರು ಅಂಚಿ ಐಕೆ ಅಂದಿಪ್ಪುಜಿ ಕಾ ಇಡೀ ರಾ ಕಾಂಡೆ ಇಡೀ ಮೊಬೈಲ್ ನೇಲ್ವ ಕುಡ ರಾತ್ರಿ ಇಲ್ಲ ಕೂಡ ಮೊಬೈಲ್ ಆನ್ ದೀಪನ ಪನ್ಪೇರು ಐಕೆ ಅಂದ ದಾಲ ಪನಿಪುಜಿ ಐಕ್ ಮೊಬೈಲ್ ಆನ್ ದೀಪಿನಲ್ಪ ಬೊರ್ಚಿ ಕಾಂಡೆ ಇಡೀ ಅಂತೂ ಮೊಬೈಲ್ ಉಪ್ಪತೆ ಯಾವು ನಾನಿಲ್ಲದ ಚಾಡಿ ಪನಿಯಾರ ಆಂಡ್ ಬೊಕ್ಕ ಓಲು ಇಲ್ಲ ಅವು ಎಂಕುಲು ಚಾಡಿ ಪನ್ಪುಜ ಸಿಂಪಲ್ ದಾದೆ ಗೊತ್ತಿಲ್ಲ ಎಂಕುಲು ನಾಲ್ ಒಂಜಿ ಕಲ್ಲು ಕಟ್ಟಾಗ ನಾಲ್ ಪಾತೆರುವ ಎಂಕುಲು ಪಾತೆರ್ದು ತೆಲ್ತುದು ತೆಲ್ತುದು ಆನಗ ಬೊಕ್ಕ ಮಧ್ಯಾಹ್ನ ಆಪುಂಡತೆ ಬೊಕ್ಕ ಒನಸ್ತ ಪೊರ್ತು ಆಪುಂಡು ಬೊಕ್ಕ ಕುಡ ಒಂಜಿ ಕಲ್ಲು ಕಟ್ಟು ಒನಸಾಯಕ ರಡ್ಡ್ ಕಲ್ಲು ಕಟ್ಟುವ ಖಂಡಿತ ಕಟ್ಟುವ ರಡ್ಡ್ ಕಲ್ಲು ಒಂಜಿ ದಿನೊಟು ಸಿಂಪಲ್ ದಾಯ ಅಂಚ ಪನ್ಪಿನಿ ತೂಕನಮ್ಮ ಏತ್ ದಿನ ಅಂಕ ಮೋನ ಆಪುಂಡು ಎನ್ನ ಸತ್ಯ ಎನ್ನ ನಲ್ಲ ರಡ್ಡ್ ಮೂಜಿ ವರ್ಷದ ಆಗು ಮೋನ ಆನಾಗ ಮೋನ ಆಪುಂಡ ಎಂಕ್ ಗೊತ್ತಾವುಜಿ ಒಂಜಿ ಚಾನಲ್ ಪೋದೇ ಈತ್ ಬಂಗವಾತ್ ಬರೋದುಂಡು ನಾನ್ ಐತೆ ಪನ್ಪಿನಿ ಈ ಅಕ್ಲೆಗ್ ಯಾಪ ಮಂಡೆ ಸಮ ಉಪ್ಪುಂಡ ಎಂಕ್ ಗೊತ್ತಾಪುಜಿ ಮಿಂಜಿ ಇತ್ತೆ ಶಾರ್ಟ್ ವೈರಲ್ ಆಪುಂಡು ಗೊತ್ತಾಂಡೆ ಶಾರ್ಟ್ ವೀಡಿಯೋ ವೈರಲ್ ಆಪುಂಡು ಆಂಡ ಉಂದು ವೀಡಿಯೋ ವೈರಲ್ ಆಪುಜಿ ಅಂಚ ಶಾರ್ಟ್ ವೀಡಿಯೋ ಲಕ ವೀಡಿಯೋಲ ಪೋಡತೆ ಬಾಯ್ ಪನಂದ್ರೆ ಬಾಯ್ ಸುಮಕ್ಕ bye thank you so much ಪ್ರಸಾದನೆ ಉಂತುಲೆ ಪಂಡ ಪ್ರಸಾದನೆ ಪೋಯೆ ಬಾಯ್ ಸುಮಕ್ಕ ಬಾಯ್ ಬೀಡಿ ಕಟ್ಲೆ thank you so much ನಲ್ಲ ಒಂಜಿ ಐನಾಜಿ ಗಂಟೆ ಉಂಡು ಅದೇ ಐನಾಜಿ ಗಂಟೆ ಏತ್ ಬೀಡಿ ಆಪುನ ಆತ್ ಕಟ್ಲೆ ಅವು ಒಂದಿ ಸಿಂಪಲ್ ಪುಳ್ಳಿ ಚಲ್ಲಿ ಪೂರ ಬರ್ಪುಣ ಎಂಕ್ ಮೋನ ಆನಗ ಅವು ಅಂದ್ ಅವು ಆದುಪ್ಪು ಪಂಡ್ರೆ ಆಪುಜಿ ನಿನ್ನ ಕಣ್ಣೇ ಸಾಕು ಕಾಯುವುದು ಕಾಯುವುದು ಸಿಂಪಲ್ ಕಾಯಬೇಕು ಯಾವುದಕ್ಕೂ ಕೂಡ. ಅಯ್ಯೋ ದೇವ ಮೋನ ವಿಷಯ ಬೊರ್ಚಿ ಅವೇ ಮೋನ ವಿಷಯ ಬೊರ್ಚಿ ಉಪ್ಪಡು ಮೋನ ಆನಗ ಆಪುಂಡು ಸಿಂಪಲ್ ಮೋನ ಆನಗ ಆಪುಂಡು. ಮಂಜುನಾಥ್ ಮಂಜು ಅವರು ಬಂದರು. ಹಾಯ್ ಮಂಜುನಾಥ್ ಅವರೇ, welcome to my live. ದಾದ ಕಜಿಪು ಮಲ್ತಾರೆ ಅವು ಹೇಗೆ ಕಟ್ ಪಂಡತೆ ಅಮ್ಮನ ಅವಳಿ ನೀವು ಒನಸಿತ್ತನೆ ಚಿಕನ್ ಮೊಗಲ ಎಲ್ಲ ಗೀ ರೈಸ್ಲ ಅಮ್ಮ ಮಲ್ದಿತ್ತೇರು. ದಾದ ಕಜಿಪು ವಾ ಒಂದು ಅಮ್ಮ ಮಲ್ದೇನಿ ಜೋಕ್ಲೆಗ್ ಕೋರಿಯ ಅವಳಿಗೆ ಅಂಚ ಅಮ್ಮ ಇನಿ ಮಲ್ತೇರು ಹೋಟೆಲ್ ದತ್ತಿ ಅಮ್ಮ ಮಲ್ದಿನಿ ಅವು ಎಲ್ಲಿ ಎಲ್ಲಿ ಬರ್ಪಡತೆ ರೈಸ್ ಗಂಧಸಲ ಅರಿತ ಐತ ಗೀ ರೈಸ್ ಅವು ಶೋಕ್ ಆಪುಂಡು ಅರಿ ಮಸ್ತ್ ಕಮ್ಮೆನತೆ ಅರಿ ಆಯ್ತಾ. ಮಂಜುನಾಥ್ ಅವರೇ ನಿಮ್ಮದು ಚಾನಲ್ ಉಂಟಾ? ಕಾಫಿ ಆಯಿತು ನಂದು, ನಿಮ್ದು ಆಯ್ತಾ ಕಾಫಿ? ಹೋಟೆಲ್ ದತ್ತು ಅಮ್ಮ ಮಲ್ಪೇರು ಅಮ್ಮ ಓಲ ಮಲ್ಪೇರು ಕಜಿಪು ಅಮ್ಮ ಕ್ಯಾಟ್ರಿಂಗ್ ಪೂರ ಅಮ್ಮನೈತೆ ಮಲ್ಪುನು ಹೆಚ್ಚ ಆರು ಪೂರ ಕಜಿಪುಲ ಮಲ್ಪೇರು ಓಲ chicken ghee rice ghee rice ಬೊಕ್ಕ ಚಿಕನ್ ಬಟರ್ ಚಿಕನ್ ಬೊಕ್ಕ ಚಿಕನ್ ಕಡಾಯಿ ಪೂರ ಮಲ್ಪೇರು ಬೊಕ್ಕ ಗೀ ರೋಸ್ಟು ಪೂರ. ಹಾಂ ಸೋನಾ ಮಸೂರಿ ಗಂಧಸಲ ಅಂದಂದು ಗಂಧಸಲ ಇದು ಐತ ಗೀ ರೈಸ್ ಮಂದಿನಿ ಐತ ಗೀ ರೈಸ್ ಬೊಕ್ಕ ದಾಲ್ ಬೊಕ್ಕ ಚಿಕನ್ ಮೊಗಲಾಯಿ ಅವು ಎಡ್ಡೆ ಆಪುಂಡು ಗಸಿಕ್. ಹಾಂ ಎಂಕುಲು ಮುಖ್ಯರೇನೆ ಬೊಕ ಎಂಜಿನಿ ಬೊಕದ ಲೈಫ್ ದಾದ ಉಂಡು ನಮ್ಮ ಬೇಲೆ ಮಲ್ಪುನದಾಯೆ ಉಂಡ್ರೆ ತಿಂಡ್ರೆ ಆತೆ. ಅವು ಜೋಕುಲು ಪಂಡೇರು ಅಮ್ಮಮ್ಮಡ ಅಮ್ಮಮ್ಮ ಇನಿ ಎಂಕ್ಲೆ ಕೋರಿ ಬೋಡು ಗೀ ರೈಸ್ ಬೋಡು. You from ಯಾನ್ ಮಂಗಳೂರು, ನಾನು ಮಂಗಳೂರು ಮಂಜುನಾಥ್ ಅವರೇ, ನೀವು ಎಲ್ಲಿಯವರು ಮಂಜುನಾಥ್ ಅವರೇ? ಕನ್ನಡ ಬರುವುದಿಲ್ವ ಮಂಜುನಾಥ್ ಅವರೇ? ಅವ್ವೆ ತೋರ ಆತಿನ ಅಂದಂದು ಗಂಧಸಾಲೆ ಅರಿಯನ್ನು ತಿಂದು ತಿಂದು ತೋರ ಆಗಿದ್ದೇನೆ. ಅಂದೆ ಸಿಂಪಲ್ ಇತ್ತ ಶಾಲೆ ರಜೆ ಇಜ್ಜತೆ ಇತ್ತೊಂದು ಲೇಟ್ ಲಕ್ಕುನು ಕಾಂಡೆ ಇತ್ತೆ ತೋರಾತೆ ಅವೆ ಒಡೆಲ ಪೋಪಿಲ್ನ ಜಿಲ್ಲಡೆ ಉಪ್ಪುಂಡತ್ತೆ ಮಸ್ತ್ ತೋರಾತು. ಐಗಿತ ದಾದ ಅನ್ಕೊಂಡು ಗೊತ್ತಾಪುಜಿ. ಇತ್ತೆ ತಿನ್ಪಿನ ಬುಡ್ಡೆಲ ಆಪುಜಿ ತಿನ್ಪಿನ ಬುಡ್ಡ ವೀಕ್ನೆಸ್ ಸ್ಟಾರ್ಟ್ ಆಪುಂಡು ಎಂಕ್. ಯಾನ್ ಒಂತೆ ಒರ ಒಂತೆ ದಿನ ತೂಯೆ ಕಾಂಡೆದ ತಿನ್ಪಿನ ತಿಂಡ್ರೆ ಪೂರ ಬುಡಿಯೆ ಬೊಡ್ಡಾನಗೊಂದು ಬೊಕ್ಕ ಎಂಕ್ ಮಸ್ತ್ ವೀಕ್ನೆಸ್ ಸ್ಟಾರ್ಟ್ ಆಂಡ್. ಒಂಜಿ ವಾರ ಎಂಕ್ ತೆರನೆ ತರೆನೆ ತಿರ್ಗೆರೆ ತರೆನೆ ತಿರ್ಗೆರೆ ಸ್ಟಾರ್ಟ್ ಆಂಡ್. ಅಪಗ ಒಂಜಿ ವಾಕಿಂಗ್ ಮಂತೊಂದಿತ್ತೆ ಒಂಜಿ ಗಂಟೆದ ಬಯ್ಯಡ್ ಒಂಜಿ ಗಂಟೆದ ಯಾನ್ ಮೆಗ್ದಿಲ ಒಂಜಿ ಇಡೀ ರೌಂಡ್ ಪೋವೊಂದಿತ್ತ. ಅಪಗ ಕಾಂಡೆದ ತಿಂಡ್ರೆ ಬುಡ್ಡಿತ್ತೆ ಬಚ್ಚಿದೆ ಆಂಡದಾಗ ಗೊತ್ತಿಲ್ಲ ಬೊಕ್ಕ ವೀಕ್ನೆಸ್ ಮಸ್ತ್ ವೀಕ್ನೆಸ್ ಆದ. ಒಂಜಿ ವಾರ ಎಂಕ್ ಲಕ್ಕೆರ್ನ ಆವೊಂದಿಜ್ಜಿ ಕಡೆಗ್ ಒಂಜಿ ಒಂಜಿ ಬೇಲೆ ಅಲ್ಪುಂಡು ಜೆಪ್ಪುನು ಒಂಜಿ ತರೆ ತಿರ್ಗುಲಕ ಆಪಿನಿ. ಅಂಚ ಐಡ್ದ್ ಬೊಕ್ಕ ಒವುಲ ತಿನ್ಪಿನ ಬುಡ್ಜಿ ಯಾನ್ ಉಪ್ಪಡ್ ತಿನ್ಕ ಈ ತರೆ ತಿರ್ಗುನಿಟ್ ಆಯಿಜಿ ಎಂಕ್. ಎಂಕ್ ಪಂಡ ಜೋಕುಲ್ನ ಪೂರ ಶಾಲೆದ ಪೂರ ಬೇಲೆ ಪೂರ ಮಲ್ಪೊಡತೆ ಅವು ಬಂಗ ಆಪುಂಡು ಎಂಕ್. ಅಂಚ ಆಂಡ್ ಹುಷಾರಿಜ್ಜಿಂಡ ಬಾರಿ ಬಂಗ ಆಪುಂಡು ಎಂಕ್ ಮಸ್ತ್. ಅಪಗ ಆ ಟೈಮ್ ಮಸ್ತ್ ಬುಲ್ತು ಬುಲ್ತುದಿತ್ತೆ ಯಾನ್. ದಾಲ ಉಂತಿ ಬೆಟಿಗೆ ತರೆ ತಿರ್ಗುಂಡು ಪಂಡ ಮಸ್ತ್ ಉಂದಾಪುಂಡು. ಮೈಸೂರಾ? ಓಕೆ ಓಕೆ, ಮಂಗಳೂರು ಫ್ರೆಂಡ್. ಹೌದು, ಮಂಗಳೂರು ಫ್ರೆಂಡ್ ನಾವು. ಮಂಜುನಾಥ್ ಅವರೇ ಚಾನಲ್ ಉಂಟಾ? ಜಿಮ್ಗೆ ಪೋಲೆ. ಜಿಮ್ಮುಗೆಲ್ಲ ಬೇಡ, ಜಿಮ್ ಇಲ್ಲ ಇಲ್ಲಿ ಕೈತಲ್, ಜಿಮ್ ಇಲ್ಲ ಎಲ್ಲಿ ಕೂಡ. ಜಿಮ್ಮು ಕಾಸು ಕೊರೊಚಿ ಜಿಮ್ಮು ಪೋರೆ ಈತ್ ಈತ್ ದೆತೊನುವೆರತ್ತೆ ದಿನೊಕ್ಕು. ಜಿಮ್ಮು ಬೇಡ, ಜಿಮ್ ಇಲ್ಲಿ ಜಿಮ್ ಮಾಡುದು. ನಾನು ಸ್ಟೆಪ್ ಒಂಜಿ ನಾಲೈದು ಸಲ ಪೋಪೆ, ಅಪಗ ಅವೇ ಜಿಮ್ಮುದ ಲೆಕ್ಕ. Simple boy super super supporting. Thank you, thank you. Manjunath ಅವರೇ ಚಾನಲ್ ಉಂಟಾ? ಸಪೋರ್ಟಿಂಗ್ ಇದೆಯಾ? ಬಾಕಿ ಇರೇದಾದ ಸ್ಪೆಷಲ್ ಇನಿ ಸಿಂಪಲ್ ಬಾಯ್? ದಾದೆ ಸ್ಪೆಷಲ್? ಕೋಡೆ ಎಂಕ್ಲೆಗ್ ವೆಜ್ ಅತೆ, ಅಂಚೆ ಜೋಕ್ಲೆ ವೆಜ್ ತಿಂದು ಕೋಡೆ ಪನ್ನೀರ್ ಇತ್ತಂಡ್. ವೆಜ್ ಪನ್ನೀರ್ ಬಂದ ಅಂಚೆ ಇನಿ ಕಾಣೆನೆ ಜೋಕುಲು ಅಜ್ಜಡ ಪಂಡೇರು ಜೋಕುಲ್ನ ಅಜ್ಜಡ ಎಂಕ್ಲೆಗ್ ಇನಿ ಉಂದು ಆವೊಡು, ಚಿಕನ್ ಆವೊಡು, ಗೀ ರೈಸ್ ಆವೊಡು. ಆನ್ ಚಾನಲ್ ಅಂತ ಹೇಳ್ತಾ ಇದ್ದಾರೆ. ಆನ್ ಚಾನಲ್ ಅಂದರೆ ಚಾನಲ್ ಉಂಟಾ ಅಂದೇ? ಸಿಂಪಲ್ ಬಾಯ್ ಮಂಜುನಾಥ್ ಅವರ ಚಾನಲ್ ಉಂಟಾ ನೋಡಿ ಅಂತೆ. ಸಪೋರ್ಟ್ ಮಾಡಿ ಮಂಜುನಾಥ್ ಅವರೇ ನನಗೆ. ನನ್ನ ಚಾನಲ್ಗೆ ಹೋಗಿ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ ಬಿಡಿ, ಆಯಿತಾ ಮಂಜುನಾಥ್ ಅವರೇ? ಮಹಾಪ್ರಾಣದೀಪಂ ಶಿವಂ ಶಿವಂ ಮಹುಕಾರರೂಪಂ ಶಿವಂ ಶಿವಂ ಅದ್ವೈತಭಾಸ್ಕರಂ ಅರ್ಧನಾರೀಶ್ವರಂ ಹೃದಯಂಗಮಂ. Your channel very nice. Thank you, thank you, thank you so much. Comment ಹಾಕಿದ್ದೀರಲ್ಲ ಚಾನಲ್ಗೆ. ನೀವು ಕನ್ನಡ ಬರುವುದಿಲ್ವಾ? ನನಗೆ ಇಂಗ್ಲೀಷ್ ಬರುವುದಿಲ್ಲ, ಆದರೆ ಓದ್ತೇನೆ, ಸ್ವಲ್ಪ ಸ್ವಲ್ಪ ಅರ್ಥ ಆಗ್ತದೆ. ನೀ ಬಂದು ನಿಂತಾಗ ನಿಂತು ನೀ ನಕ್ಕಾಗ ನಕ್ಕು ನೀ ಸೆಳೆದ ಸೋತೆ ನಾನಾಗ. ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ, ಎಂದೆಂದು ನೀನೇ, ನನ್ನಲ್ಲು ನೀನೇ. ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ, ಎಂದೆಂದು ನೀನೇ, ನನ್ನಲ್ಲು ನೀನೇ, ಬಾನಲ್ಲು ಮಂಜುನಾಥ್ ಅವರೇ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಮಂಜುನಾಥ್ ಅವರು ಇರ್ತೀರಾ? ಕಮೆಂಟ್ ಮಾಡಿದರೆ. ವಿಡಿಯೋ ಸೂಪರ್ ನೋಡಿ ಬಂದ್ರೆ. Okay okay, thank you. Comment ಮಾಡಿದ್ರಾ? ವಿಡಿಯೋಕ್ಕೆ ಆಗ್ಬೋದು, ಮತ್ತು ಶಾರ್ಟ್ ವಿಡಿಯೋಗೆ ಕಮೆಂಟ್ ಆಗ್ತದೆಲ್ಲ ಗೊತ್ತಿಲ್ಲ, ಕೆಲವರಿಗೆ ಆಗೋದಿಲ್ಲ ಅಂತೆ. ಹೆಲೋ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. Video ನೋಡಿ ಸಪೋರ್ಟ್ ಮಾಡಿ ಮಂಜುನಾಥ್ ಅವರೇ. ಎಸ್ ಅಂತ, thank you, thank you. Like ಕೊಡೋದವ್ರು ಲೈಕ್ ಕೊಡಿ. ಓಕೆ ಅಂತ ಹೇಳ್ತಾರೆ. ಓಕೆ, ನೀವು ಕಮೆಂಟ್ ಹಾಕಿಬಿಡಿ, ಆಗ ಗೊತ್ತಾಗ್ತದೆ. ನಿಮ್ಮ ಚಾನಲ್ ಇದ್ದರೆ ನಾವು ಕೂಡ ವಿಡಿಯೋ ನೋಡ್ತೇವೆ. Children's video very cute. Thank you, thank you. ಯಾವ ವಿಡಿಯೋ ನೋಡಿದ್ದು ನೀವು ಚಿಲ್ಡ್ರನ್ದು? On channel. Okay okay. ಬೆಳ್ಳಿ ರಥದಲ್ಲಿ ಸೂರ್ಯ ತಂದ ಕಿರಣ, ಆ ಚಂದ್ರನ ಆಗಮನ, ಭೂತಾಯಿಯ ಋತುಗಾನ. ರಂಜಿತ್ ಸಾಲಿನ್ ಅವರು ಬಂದರು. ಓ ಅಕ್ಕ ಬರೋದಲ್ಲೇರು ರಂಜಿತ್ ಅವರೇ, ಮತ್ತೆ ಏನು ಸ್ಪೆಷಲ್ ಇವತ್ತು? ಹೌಸ್ ಅಂತ ಹೇಳ್ತಿದ್ದಾರೆ. ಏತೆಯನ್ನ ಆಗಮನಕ್ಕ, ಇತ್ತೆಯನ್ನ ಆಗಮನಕ್ಕ. ಹೌದು, ನೀವು ಲೇಟ್ ಮಾಡಿದ್ರಿ ರಂಜಿತ್ ಅವರೇ. ಇನ್ನು 10 ನಿಮಿಷದಲ್ಲಿ ನಾನು ಎಂಡ್ ಮಾಡೋದು. ಪರವಾಗಿಲ್ಲ, 10 ನಿಮಿಷ ಸಪೋರ್ಟ್ ಮಾಡಿ. ಮಂಜುನಾಥ್ ಅವರು ಓಕೆ ಬಾಯ್ ಅಂತ ಹೇಳ್ತಾರೆ. ಬಾಯ್ ಮಂಜುನಾಥ್ ಅವರೇ, thank you so much ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. Thank you so much. Busy ಇರ್ತಾರೆ ರಂಜಿತ್ ಅವರೇ. ರಂಜಿತ್ ಸಾಲಿಯನ್ ಅವರೇ ಬ್ಯುಸಿ ಇದ್ರಾ? Madam you singer? No no, I am not a singer. I am just ಇಲ್ಲಡ singer ಮಲ್ಪ. Only 2 line singing. ಎಂಕ್ ಇಂಗ್ಲೀಷ್ ಬರ್ಪುಜಿ, ಆಡಲ ಒಂಜಿ ಪೊಟ್ಟು ಪೊಟ್ಟು ಬರ್ತುಂಡು. ಈರು ಚಂದ್ರನ ಆಗಮನ ಪಂಡರ ಐಕ್ಕೆ ಅತ್ತೆ ಎನ್ನ ಆಗಮನ. ಹೌದು ಹೌದು, ನಾನು ಹೇಳಿದೆ, ಅದಕ್ಕೆ ನಿಮ್ದು ಆಗಮನ ಆಯ್ತಲ್ಲ. ಚೂರು ಬ್ಯುಸಿ ಅಕ್ಕ. ಭುಜಂಗ ಶೆಟ್ಟಿಗಾರ್ ಅವರು ಬಂದರು. Welcome to my live Ranjith ಮತ್ತು ಭುಜಂಗ ಶೆಟ್ಟಿಗಾರ್ ಅವರೇ. Thank you so much Bhujanga Shettigar. Like ಅಂತ ಹೇಳ್ತಾ ಇದ್ದೆ, ಡನ್ ಅಂತ ಹೇಳಿ. Thank you, thank you. Like ಕೊಡೋದವ್ರು like ಕೊಟ್ಟು ಸಹಕರಿಸಿ ಸಪೋರ್ಟ್ ಮಾಡಿ. Thank you, thank you, thank you so much. ಹವ್ಯಾಸಿ ಸಿಂಗರ್ ನಮ್ಮ ಸಹಿತ. ಹೌದೌದು, ಹವ್ಯಾಸಿ ಸಿಂಗರ್. ಖಾಲಿ ಚೂರು ಚೂರು ಪದ್ಯ ಮಾಡ್ತೀನಿ ಅದೇ. ಭುಜಂಗ ಅವರು ಕೇಕ್ ಕೊಡ್ತಾ ಇದ್ದಾರೆ. Thank you, thank you. ಚೂಲಿ ಭುಜಂಗ ಅವರು ಕೇಕ್ ಕೊಡ್ತಾ ಇದ್ದಾರೆ, ತಿನ್ನಿ ತಿನ್ನಿ ಅಂತ. ಇನ್ನು ಕೂಡ ತೋರ ತೋರ ಆಗಿ ಅಂತ ಕೇಕ್ ಕೊಡ್ತಾ ಇದ್ದಾರೆ. Thank you Bhujanga ಅವರೇ, thank you. ಹವ್ಯಾಸಿ ಸಿಂಗರ, ಓ ಸಿಂಗರ್ ಹಿಂಗೆ ಗೊತ್ತು. ಒಟ್ಟರಾಸಿ ರಡರ್ ಲೈನ್ ಪಂಪೆ ಒಂಜಿ ಈ ಲೈನ್ ಅಲ್ಲ, ಒಂಜಿ ಈ ಲೈನ್ ರಡರ್ ಲೈನ್ ಅಲ್ಲ, ರಡರ್ ಲೈನ್. ಒಂತೆ ಮೈಂಡ್ ಫ್ರೆಶ್ ಆಪುಂಡು ಹಿಂಗೆ ಅಂಚೆ ಅಂತೆ ಪದ್ಯ ಪಂಡ. ಬೊಕ ನಮ್ಮ ಮೈಂಡ್ ಬೇತೆ ದಾಲ ಬರ್ಪುಜಿ ಗೊತ್ತಾಂಡೆ. ಮೈಂಡ್ ಒಂತೆ ಫ್ರೆಶ್ ಆದ್ ಹಲ್ಕ ಆದ್ ಉಪ್ಪುಂಡು ಅಂಚ. ಅವು ಅಂದೆ ಮಂಗೆ ಬರ್ಪುಂಡು, ಹೊರ ಹೊರ ಬರ್ಪುಂಡು ಮಂಗೆ ನೆಟೆ ಗೊತ್ತುಂಡು. ಯಾರು ಬಾಕಿಲ್ ಪಾಡು ಇಂಕ ಪೋಡಿಗೆ ಆಪುಂಡು ಮಂಗೆ ಪಂಡ. ಹೊರ ಹೊರ ದಾದ ಬರ್ಪುಂಡು, ತಪ್ಪದು ಬೈದುಪ್ಪುಂಡು. ಫ್ಯಾಮಿಲಿದು ತಪ್ಪದು ಬೈದುಪ್ಪುಂಡು. ಒಂಜಿ ಕುಡೊಂಜಿ ಕನ ಪೋದು ಫ್ಯಾಮಿಲಿ ಸೇರುನಿಗೆ ಅಂಚ ಉಂಡುಗೆ. ಅಂಚೆ ಕೆಲವೊಂಜಿ ಮಂಗಲ್ ಬರ್ಪ. ಮಂಗೆ ಪೋಪುಡ ಪದ್ಯಡು ಮಂಗೆ ಪೋಂದು ಮಳೆ ಬರ್ತಾ ಇದೆಯಾ ಭುಜಂಗ ಅವರೇ? ಕೊಡೆ ಹಿಡಿತಾ ಇದ್ದೀರಾ? ಮಳೆ ನಿಂತು ಹೋದ ಮೇಲೆ ಹನಿಯೊಂದು ಮೂಡಿದೆ, ಮಾತೆಲ್ಲ ಮುಗಿದ ಮೇಲೆ ದನಿಯೊಂದು ಕಾಡಿದೆ, ಹೇಳುವುದು ಏನು ಉಳಿದು ಹೋಗಿದೆ, ಹೇಳಲಿ ಹೇಗೆ ತಿಳಿಯದಾಗಿದೆ. ಅಂದಕ್ಕ ಮೈಂಡ್ ಫ್ರೆಶ್ ಅವರೇ ಒಂಜಿ ಗ್ಲಾಸ್ ಬೀರ್ ಪರ್ಲೆ. ಓ ದೇವಾ, ಅದೆಲ್ಲ ಅಭ್ಯಾಸ ಇಲ್ಲ ನಮಗೆ. ಒಂದು ಮೂಡಿಲ್ಲ ಅಕ್ಕ, ಅದು ಬರ್ಸ ಬಂದರೆ ಮಾತ್ರ ಹನಿ ಬೀಳುದು ಅದಕ್ಕೆ. ಹನಿ ಹನಿ ಇಬ್ಬನಿಗೆ ನಿನ್ನ ಭಾಷೆ ಕಲಿಯುವ ಆಸೆ, ಚಿಲಿಪಿಲಿ ಕುಕ್ಕಿಗೆ ನಿನ್ನ. ಎಬ್ಬ ಎಂಕುಲು ಪರ್ಪುಜಪ್ಪ ಅವು ಎಂಚಿನಿ ನರಕ ಎಂಗಲ ಎಂಗಲ ಏರ್ಲ ಅವು ಪರ್ಪುಜೇರು ಎಂಗಲ ಏರೇಗ್ಲ ಇಜ್ಜಪ್ಪೆ ಸವು ಅಂಚ ಎಂಗಲ್ನ ಯಾಂಜೋಲ್ ಏರ್ಲ ಪರ್ಪುಜೇರು ಎಂಗಲ್ net. Okay, thank you thank you. ಒಂಜಿ ಲೈಕ್ ಕೊರ್ರೆ, ಒಂಜಿ ಲೈಕ್ ಕೊರ್ರೆ ಅಪಿನತಿ ರಂಜಿತ್. ಎಂಗಲ್ ಎಲ್ಲಾಡು ಕನ್ಪಿಲ್ನ ಇಜ್ಜವು, ಎಂಕುಲು ಪರ್ಪಿಲ್ನ ಇಜ್ಜ ಅಂಚ. ಚಾ, ಕಾಫಿ, ಟೀ, ಮಾಲ್ಟ್, ಬೂಸ್ಟ್, ಮತ್ತು ಹಾರ್ಲಿಕ್ಸ್, ಕಾಂಪ್ಲಾನ್, ಮತ್ತು ಸೋಡಾ ಸರ್ಬತ್, ಅದೇ ಸ್ಪ್ರೈಟ್, ಕೊಕೊ ಕೋಲಾ ಅದೇ ಕುಡಿಯೋದು. ಅಕ್ಕ ಪನೊಂದುಲ್ಲೆರ್ ಒಂದು ಅಂದಕ್ಕ ಇಂಚಿನ 1 ಲಕ್ಷ ಕೊಡ್ತುವೆ ಅಕ್ಕ ಅಂದ್. ಹೌದು, ಇದ್ರೆ ತುಂಬ ಕೊಡ್ತಾ ಇದ್ರು ಒಬ್ಬರೇ ಅಲ್ವಾ? ಈಗ ಒಬ್ಬರಿಗೆ ಒಂದೇ ಲೈಕ್ ಕೊಡ್ಲಿಕ್ಕೆ ಆಗೋದು. ಪಕ್ಕ ಬೈದೆರ್ಲ ಕೋಲ ಓಲು ಬೈದೆರ್ಲ ಕೋಲ. ನಿಕಲ್ನಲ್ಪ ಬೈದೆರ್ಲ ಕೋಲನಾ? ಅವ್ವತ್ತಿ ಬರ್ಪಿನ ಕೋಲ ಪನ್ಯಾನ್. ಓ ಮೈ ಗಾಡ್, ಮಂಡೆಗೆ ಹಾಕೊಡು ತೋಜಿ ನಿಂಕ್. ಪರ್ಪಿನಿ ಕೋಲ, ಪರ್ಪಿನ ಕೊಕ್ಕೊ ಕೋಲ ಪನ್ನಿ. ಓ ಕೊಕ್ಕೊ ಕೋಲ ಪನ್ನಿ ಪನ್ಯ. ಓಕೆ ಓಕೆ, ಯಾನ್ ಕೊಕ್ಕೊ ಕೋಲ ಪನ್ನಿ, ಪರ್ಪಿನ ಕೊಕ್ಕೊ ಕೋಲ. ಹಾಂ ಹಾಂ, ಈರ್ ಬೇತೆ ಕೋಲ ಪೋತಾರ್. ನಲಿವ ಗುಲಾಬಿ ಹೂವೆ ಮುಗಿನ ಮೇಲೇರಿ ನಗುವೆ, ನಿನಗೆ ನನ್ನಲ್ಲಿ ಛಲವು, ಅರಿಯೇ ನನ್ನಲ್ಲಿ ಒಲವು. ಅಕ್ಕ ನನ್ನ ಅಲ್ಮೆ ಅಕ್ಕ ಅಂತ ಹೇಳ್ತದೆ. ದಾದ ಸ್ಪೆಷಲ್ ಅಕ್ಕ ನೈಟ್ ವನಸ್ಗ್? ಅವು ಮಧ್ಯಾಹ್ನ ಉಂಡತೆ ಅಮ್ಮನ ಅಡೆ ಪೋದಿತ್ತೆ. ಅಮ್ಮನ ಅವಳು ಜೋಕ್ಲೆ ಪೂರೈನಿ ಪಂತೇರು ಜೋ ಅಮ್ಮ ಮಡ ಪಂತೇರು ಜೋಕುಲು ಪೂರ ಎಂಗ್ಲೇನಿ ಕೋರಿ ಆವೊಡು, ಗೀ ರೈಸ್ ಆವೊಡು. ಅಂಚ ಅಮ್ಮ ಗೀ ರೈಸ್ಲ ಚಿಕನ್ ಮೊಗಲ ಎಲ್ಲ ಮಲ್ದೇರು, ಅಂಚ ಅವ್ವೆ. ಅಯ್ಯೋ ದೇವ, ಎಂತ ಫೀಲಿಂಗ್ ಗೊತ್ತಾಗ್ತಿಲ್ಲ. ಇನ್ಯಾವೆ ಚಿಕನ್ನ ಗೀ ರೈಸ್ಲ. ಅಕ್ಕ ಪನೊಂದುಲ್ಲೆರ್ ಅಕ್ಕ ಅಕ್ಕ ನನ್ನ ಮುದ್ದಿನ ಅಕ್ಕ. ಅವು ಒಂಜಿ ಪದ್ಯ ಪಂಡ ತೂಲೆ. ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ, ಎಲ್ಲೆಲ್ಲು ನೀನೇ, ನನ್ನಲ್ಲು ನೀನೇ, ಬಾನಲ್ಲು ನೀನೇ. ಭುವಿಯಲ್ಲೂ ನೀನೇ. ಭೂಮಿಯಲ್ಲೂ ನನ್ನ ಸಂಗೀತಕ್ಕೆ. ಹೌದೌದು, ನಾನು ಭೂಮಿಯಲ್ಲೇ ಇರುವುದು. ಅಕ್ಕ, ನನ್ನ ಒಲವಿನ ಅಕ್ಕ. ಎಂತ ಮಾರ ಇದು, ಎಂತ ಪ್ರಾಸಬದ್ಧವಾದ ಲೈನ್ ಅದು, ಚಂದ ಇಲ್ಲವಾ? ಪ್ರಾಸಬದ್ಧವಾಗಿಲ್ಲ ಅದು. ಭೂಮಿಯಲ್ಲೂ ನನ್ನ ಅಕ್ಕ. ಓಕೆ. ಪ್ರೀತಿ ಏಕೆ ಭೂಮಿ ಮೇಲಿದೆ, ಬೇರೆ ಎಲ್ಲೂ ಜಾಗ ಇಲ್ಲವೇ? ಕಾರಣವೇ ಹೃದಯ ಕೊಂಡಾಡಲ ಸೇರ್ಪೋಣ ಒಂದು ಪ್ರಾಸ ತಿಕ್ಕಿದಿನ. ಓ ಅಳ್ಳ ಸೇರ್ಪೋಣ ಒಂದು. ಓ ಅಕ್ಕ, ಈರು ನಮ್ಮ ತುಳುನಾಡಿನ ಕೋಗಿಲೆ ಅಕ್ಕ. ಗೊತ್ತುಂಡು ಗೊತ್ತುಂಡು ರಂಜಿತ್ ಅವರೇ, ನನಗೆ ಮಕ್ಕಳು ಮಾಡೋದು ನೀವು ಅಂತ ಕುಳಿತೀನಿ ಪುಣ್ಯ. ಹಾ ಹಾ ಹಾ. ಯಾನ್ ಕೋಗಿಲೆ ಅವರದಲ್ಲ ಪನ್ಪಿನತ್ತು ಜಯ ರಂಜಿತ್ ಅವರೇ, ದಾರಿ ಗೊತ್ತು ಇಂಕೊಂಚ ಅಭ್ಯಾಸನೆ ದುಂಬುಂಚ ಪದ್ಯ ಪನ್ಪಿನ. ಅಂಚೆ ಚೂರು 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 ಪದ್ಯ ಪನೊಂದು ಒರ್ತಿ ಉಪ್ಪುನಗಲ ಪದ್ಯ ಅನ್ಪಿನಿ, ಇಲ್ಲದಕ್ಕಲು ಉಪ್ಪುನಗಲ ಪದ್ಯ ನಕಲಿಗೆ ಎನ್ನ ಪದ್ಯ ಕೇಂದು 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 ಅಭ್ಯಾಸ ಆಪೇರು ಪನೊಂದು ಉಪ್ಪೇರು ಅಂಚ. ಇಜ್ಜಿ ಒಡೆಲ ಪೋತುಜಿ ಮೂರನೇ ಪೂರ ಮದಿಮೆ ಪೂರ ಇತ್ತಿನತೆ ಅವೇ ಪೋತು ಪೂರ ಸಾಕಾತನ ಐತನೇ ಸುಸ್ತು ಪೋತುಜಿ ನನ್ನ ಮದಿಮೆ ಬೊಕ ಜಾತ್ರೆ ಬ್ರಹ್ಮಕಲಶ ನಾಗಮಂಡಲ ಪೂರ ಆಯಿನಾತ್ರ ಮೂರನೇ ಶುಕ್ರವಾರ ಪೂರ ಮುಗಿ. ಅಂದೆ ಒರಿಜಿನಲ್ ಸಾಂಗ್ ಪೂರ ರಿಮಿಕ್ಸ್ ಮಲ್ದರೆ ಎಡ್ಡೆ ಎಡ್ಡೆ. ಇರು ಚಾನಲ್ ಉಂಡ ಒಂದು. ತುಳು ಕನ್ನಡ ಸಾಂಗ್ನಾ? Okay okay. Tulu Tulu song ಉಂಡು, ತುಳು ಉಂಡು ಆಂಡ ತುಳುಲ ಕೆಲವು ಬರ್ಪುಜಿ. ಎಕ್ಕಸಕ ಉಂಡು ಬೊಕ್ಕ ಕೆಲವು ಉಂಡು. ಆಸೆದ ಪೆಟ್ಟకు ಊರುದ ಪಿಲಿಕೊಲು ನಲಿಪುನ ಪೊರ್ಲು ಯಾರ. ಓ ಅಪ್ಪ ದೇವರೇ, ಎಂಕ್ ಸತ್ಯ ಒಂದಾದ ಗೊತ್ತುಂಡೆ ಜಯಂತ್ ರಂಜಿತ್, ಎಂಕುಡ ತಿರ್ಕೆರೆ ಪೂರ ಪೋಪಿನ ಇಷ್ಟನೇ ಇಜ್ಜಿ ದುಂಬುಡು ದಿಂಚಲ ಅಂಚ ಆಯ್ನ್ ಒಡೆಲ ಪೋಪಿನೇ ಇಜ್ಜಿ. ಅಯ್ಯೋ ಗಮ್ಮತ್ ಪಾರ್ಟಿ ಪಾರ್ಟಿ ಮಲ್ಪುನ ಒಂದೇಟಿ ಇಜ್ಜಿ ಎಂಕುಲು ಇತ್ತೆ. ಎಂಕುಲು ಫ್ಯಾಮಿಲಿ ದೊಡ್ಡ ಪೋಂಡ ಫ್ಯಾಮಿಲಿ ದೊಡ್ಡ ಪೋಪ ಪೂರ ಒಟ್ಟಿಗೆ ಅಂಚ ಪೋದು ಬರ್ಬೇನೆ. ಈ ಸಲ ಪಕ್ಕ ದೇವಸ್ಥಾನಕ್ಕೆ ಪೂರ ಜಾಸ್ತಿ ಪೋಯ ಎಂಕುಲು, ದೇವಸ್ಥಾನ ಪೂರ ಪೋದು ಬತ್ತ. ನಲ್ಲ ಉಡುಪಿ ಪೂರ ಪೋಯರೆ ಉಂಡು ಪಂದ್ ಗೊತ್ತುಜ್ಜಿ ತೂವೊಡು ನಲ್ಲ ಅಂದಿಯೇ ದಾಲ ಎಂಕ್ ಪೂರ ಇಂಚ ಪೋಪಿನ ಪೂರ ಪಂಡ ಮನಸ್ಸೇ ಇಜ್ಜಿ, ಇಷ್ಟಲ ಇಜ್ಜಿ. ಎಂಕ್ ಇಲ್ಲಡ ಕುಲ್ಡ ಮಾತ್ರ ಖುಷಿ ಆಪುಂಡು ಅಂಚ. ಅಂಚ ದಾಲ ಯಾನ್ ಒಂದು ಹಸ್ಬೆಂಡ್ಲ ಪನ್ಪುಜಿ ಅಡೆ ಪೋಯಿ ಇಡೆ ಪೋಯಿ ದಾಲ ಪನ್ಪುಜಿ ಯಾರ್ಲ ದಾಲ ಜೋಕುಲು ಬೊಕ ಪೋಯರೆ ಪೋಯರೆ ಪೋಯಿ ಪಂಡ್ ಪಂಡ ಬೊಕ ಪಿದಾಡ್ಂಡ ಅಂಚ. ಕೊಟ್ಟಾರ ಚೌಕಿ ಬೈದೆ ಬರ್ಪೆ ಎಂಕುಲು ಕೊಟ್ಟಾರ ಚೌಕಿ ಮುರಲ್ಲ ಮದಿಮೆಗ್ ಪೋನ ಕೊಟ್ಟಾರ ಚೌಕಿ ಆದೇ ಪೋಯಿನಿ ಎಂಕುಲು. ಅಯ್ಯೋ ಅಂಗಡಿ ಉಪ್ಪುನೆ ಇರು ಕೊಟ್ಟಾರ ಚೌಕಿಡ್. ಅಂದ್ ಯಾನ್ ಬಾಜಿ ಪಾಪ ಇಜ್ಜಿ ಯಾನ್ ಜೋರುಲ್ಲೆ, ಯಾನ್ ಮಸ್ತ್ ಜೋರುಲ್ಲೆ. ಯಾನ್ ಮಿನಿ ಪಾತೆರಂಡುಂಡತ್ತೆ ಯಾನ್ ಎದುರೇ ಪನ್ಪಿನ ಓಲ. ಬೂಸ್ಟ್ ಇದ್ಯಾರು ಕನ್ನಡ ಬೂಸ್ಟ್ ಅವರು, welcome to my live Boost ಅವರೇ. ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಉಪ್ಪುನೆ ರಂಜಿತ್ ಅವರೇ. ಅಪ್ಪ ಅಡೇ ಪೂರ ಬೈಜ್ಜಪ್ಪ, ಅಡೇ ಪೂರ ಬೈಜ್ಜ, ಅವು ಪೂರ ದೂರ ನಮ್ಮದು ದೂರ. ಕನ್ನಡ ಬೂಸ್ಟ್ ಕನ್ನಡ ಅಂತ ಹೇಳ್ತಾರೆ ಬೂಸ್ಟ್ ಅವರೇ. ಬೂಸ್ಟ್ ಕುಡಿದ್ರ, ಕಾಫಿ ಕುಡಿದ್ರ, ಟೀ ಕುಡಿದ್ರ, ಏನು ಕುಡಿದ್ರಿ? ಹೂ ಅಂತ ಹೇಳ್ತಾ ಇದ್ದಾರೆ. ಕನ್ನಡ ಬರುದಿಲ್ವ ಬೂಸ್ಟ್ ಅವರೇ? ಕನ್ನಡ ಬರ್ತದ? ಕನ್ನಡ ಅಂತ ಬರೀತು. ಅಂದು ಸಿಡಿಲ ಮಾರಿ ಬೊಕ್ಕ ನಮ್ಮ ಓಲೆತ್ತನ ಎದುರೇ ಪನ್ಪಿನಿ ಪಂಡ್ರೆತ್ತನ ಎದುರೇ ಪನ್ಪಿನಿ ಎರೆಗ್ಲ ಬೇಜಾರು ಕುಲ್ಲಡ ಅವು ಗೊತ್ತು ಎಂಕವು ಎದುರೇ ಒರ ಪಂಡ್ರೆತ್ರ ಪಂದೆ ಬಿಡ್ಪಿನಿ ಅಂಚ ಅಂಚ ಐಕ್ಯಾನ್ ಪೋಪುಜಿ ಏರ್ನಲ್ಲ ರಗಳೆ ಪೋಪುಜಿ ಎನ್ನ ರಗಳೆ ಬತ್ತನೆ ನಾನು ಬುಡ್ಪುಜಿ ಅಂಚ ಅಂಚ ನಮ್ಮ ಅದಕ್ಕೆ ನಮ್ಮ ಉಪ್ಪುನಿ ಎಂಕುಲು ಏರ್ನಲ್ಲ ಒಂದೇ ಪೋಪುಜ ನೀರೆ ಕಳಟ ಆವಡು ಓಲ್ಲ ಆವಡು ಎಂಕಲ್ ನಾತಿಗೆ ಎಂಕುಲು ಉಪ್ಪುನಿ ಎಂಕುಲು ಆಂಡಿ ಎಂಕಲ ಮುನಿಯ ತಿನಿಯ ಕುಲ್ಲಿ ಅಂಚ ಬಿರುವೇರು ಅಂಚೆನೆ ಅತ್ತಕ್ಕ ನಂದ ಒಂದು ಎಂಕ್ ಎಂಕಲ್ ನಾ ದಾದ ಬೇಲೆ ಉಂಡು ಅವು ಮಲ್ಪುನು ಕುಲ್ಲುನು ನೆರೆ ಕರೆ ತಕುಲು ಅಂಚಿನ ಅಕಲ್ಡ ಪಾತೆರು ಎಂಕುಲು ಪಾತೆರು ಖುಷಿಟ್ ಪಾತೆರು ತೆಲಿಪು ನಲಿಪು ಅಂಚ ಆತೆ ಬೊಕ್ಕ ದಾಲ ಇಜ್ಜಿ ಬೊಕ್ಕ ನಮ್ಮ ವಿಷಯಕ್ಕೆ ಬತ್ತಂಡ ಬುಡ್ಪುಜಿ ಅಂಚ ಬೇರೇನು ಬರಲ್ಲ ಕಣವ್ವ. ಪರವಾಗಿಲ್ಲ ಬೂಸ್ಟ್ ಅವರೇ, ನಮಗೆ ಕನ್ನಡ ಬರ್ತದೆ, ತುಳು ಬರ್ತದೆ. ನಾವಂದರೆ ಇವರು ರಂಜಿತ್ ಅವರು ತುಳು ಅಲ್ಲ, ನಾವು ಕೂಡ ತುಳು, ಹಾಗೆ ತುಳು ಮಾತಾಡ್ತೇವೆ. ನೀವು ಕನ್ನಡ ಬರ್ತದೆ ಮಾತಾಡಿ, ನೀವು ಕನ್ನಡದಲ್ಲಿ ಮೆಸೇಜ್ ಮಾಡಿ ಆಯಿತಾ. ನಾವು ಕನ್ನಡ ಬರ್ತದೆ ನನಗೆ, ನಾನು ಕನ್ನಡ ಚೆಂದ ಮಾತಾಡ್ತೇನೆ ಬೂಸ್ಟ್ ಅವರೇ. ನೋಡಿ ರಂಜಿತ್ ಅವರು ಕೂಡ ಮಾತಾಡ್ತಾರೆ ಕನ್ನಡ. ನೀವು ಕನ್ನಡದಲ್ಲಿ ಕೇಳಿ, ನಾವು ಆನ್ಸರ್ ಕೊಡ್ತೇವೆ. ನೀವು ಸಪೋರ್ಟ್ ಮಾಡಿ, ಕನೆಕ್ಟ್ ಆಗಿ ಒಬ್ಬರಿಗೊಬ್ಬರು. ನಂದು ವಿಡಿಯೋ ನೋಡಿ, ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ. ನಿಮ್ಮದು ಚಾನಲ್ ಉಂಟಾ ಬೂಸ್ಟ್ ಅವರೇ? ಚಾನಲ್ ಇದೆಯಾ? ಎನ್ನೆದೆಯ ಬಾಂಧಳದಿ ಚಿತ್ತಾರ ಬರೆದವಳೆ ಅನ್ಯಾಯ ಬತ್ತಂಡ ಸೂರ್ಯ ಸಾರಿ ಅವಂದ ಒಂದು ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಬನ್ನಿ ಬನ್ನಿ ಗೆಳೆಯರು ಅಂತ ಹೇಳ್ತಾ ಇದ್ದಾರೆ. ಕಾಫಿ ಆಯ್ತು ಬೂಸ್ಟ್ ಅವರೇ, ನಿಮ್ದಾಯ್ತಾ ಕಾಫಿ? ನಮ್ಮದು ಕಾಫಿ ಆಗಾಗಿದೆ. ಕಾಫಿ ಆಗಿ ಇನ್ನು ಊಟದ ಟೈಮ್ ಆಗ್ತಾ ಬಂತು. ಸಾಂಗ್ ಹೇಳಿ, ಸಾಂಗ್ ಹೇಳಬೇಕಾ? ಯಾವ ಸಾಂಗ್ ಹೇಳುದು? ಒಂದು ಸಾಂಗ್ ಹಾಕಿ ನಾನು ಹೇಳ್ತೇನೆ, ನನಗೆ ನೆನಪು ಬರುವುದಿಲ್ಲ, ನಾನು ಹಾಡಿದ್ದೇ ಹಾಡೋದು ಸಾಂಗ್. ಓಲ್ಡ್ ಸಾಂಗ್ ಆಗ್ಬೋದಾ, ನ್ಯೂ ಸಾಂಗ್ ಆಗ್ಬೋದಾ? ಎರಡೆರಡೇ ಲೈನ್, ಒಂದೊಂದೇ ಲೈನ್ ಗೊತ್ತುಂಟು ಅಷ್ಟೇ. ನೀವು ಹೇಳಿದ್ರೆ ಗೊತ್ತಿದ್ರೆ ಆಡ್ತೇನೆ. ಎಂಕ್ ಕುಳ್ಳದ ತಾದಿ ತೋಚಾಲೆ ಅಯ್ಯೋ ದೇವರೇ, ಎಂಡನೆ ಬಂದಿನಿ ಕುಳ್ಳದ ತಾದಿ ಎಂಕ್ ಒಂಜಿಲ ಗೊತ್ತುಜ್ಜಿ ತಾದಿ ತೋಜ ನನ್ನ ಹಸ್ಬೆಂಡೇ ತಗೋತೀನಿ ಆತ. ಈಗ ಕುಳ್ಳದ ತಾದಿಯೇ ಗೊತ್ತುಜ್ಜಿ, ಎಂಡಕ್ಕೇನು ಬರ್ಬೋದು ಬೋದು. ಓ ದೇವಾ, ಎಡ್ಡೆ ಜನತೆಗೇನ್ಯಾರು ಕುಳ್ಳದ ತಾದಿ ಕುಟ್ಟದಲ್ಲಿ ಯಾವ ತಾದಿ ಕೂಡ ಗೊತ್ತಿಲ್ಲ, ಅದಕ್ಕೆ ನಾನು ಎಲ್ಲಿಗೂ ಹೋಗೋದಿಲ್ಲ, ಹಸ್ಬೆಂಡ್ ಒಟ್ಟಿಗೆ ಹೋಗೋದು. ಅವ್ರು ಬರ್ಲಿಕ್ಕೆ ಹೇಳಿದ್ರೆ ಹೋಗೋದು ಬೈಕಲ್ಲಿ. ಓಲ್ಡ್ ಸಾಂಗ್ ಆದರೂ ಓಕೆ, ನ್ಯೂ ಸಾಂಗ್ ಆದರೂ ಓಕೆ. ಹೌದಾ? ನಲಿ ನಲಿ ನಲಿವಿನ ವೇಳೆ ಇದು ಅಳಿಯದೆ ಉಳಿಯಲಿ ನಾಳೆ, ಹೃದಯವು ಅರಳುವ ವೇಳೆ ಸವಿ ನೆನಪಲ್ಲಿ ಬರೆದೆನು ಓಲೆ. ಸಾಕಾ? ಇದು ಅಷ್ಟು ಓಲ್ಡ್ ಅಲ್ಲ, ಅಷ್ಟು ನೀವು ಕೂಡ ಅಲ್ಲ. ಹಾಗೆ ಯಾವುದು ಬೇಕು ನಿಮಗೆ ಸಾಂಗ್? ತಮಿಳು, ಹಿಂದಿ, ಕನ್ನಡ ಎಲ್ಲ ಫೇಮಸ್. ಹೌದೌದು, ಔಲ ಬರ್ಪುಜಿ ಹೆಂಗಿತ್ತು, ಖಾಲಿ ಕನ್ನಡ ಬರ್ತೀನಿ ಖಾಲಿ, ಈ ಪೂರಕ್ಕೇನು ಹಚ್ಚಿ ಕನ್ನಡ ಬರ್ತದೆ. ಕನ್ನಡ ಒಂದು ತುಳು ಒಂದೊಂದು ಬರ್ತದೆ ಅಷ್ಟೇ, ತುಳು ಕಮ್ಮಿ ಬರೋದು. ಪದ್ಯ ಕಲೀಲಿಲ್ಲ ತುಳುದ್ರಲ್ಲಿ ಯಾವುದು. ಬಿನ್ನಿರೆ ಬೈದಿ ಗೌಜೀಡು ದಿನನೆ ಪೋಪುಜಿ, ಕಣ್ಣದರೆಪ್ಪೆಲ ಮುಚ್ಚಂದೆನೆ ಅಲೆನು ತೂಪಿನಿ, ಕಾಜಿದ ಕನ್ನೋಟ ಸುಜಿದ ಮಾಟ ಅನನಂಡುಡು ಡೆನ್ನ ಡೆನ್ನ ನಾ ಬಿನ್ನಗು ಬಾರಿ ತಮ್ಮನ. ನೈಸ್ ಸಾಂಗ್. ಹೌದೌದು, ನೈಸ್ ಸಾಂಗ್. ನಾನು ಹಾಡೋದೆಲ್ಲ ನೈಸ್ ಸಾಂಗ್, ಸೂಪರ್ ಸಾಂಗ್. ಅಕ್ಕ ನಮ್ಮ ಅಕ್ಕ ಖ್ಯಾತ ಹಿನ್ನೆಲೆ ಗಾಯಕಿ. ಹೌದೌದು, ಖ್ಯಾತ ಹಿನ್ನೆಲೆ ಗಾಯಕಿ ಸಂಗೀತ ರಾಜೇಶ್. ಹಸ್ಬೆಂಡ್ ನೆನ್ಪೇರು ಮರ್ಲು ಪದ್ಯ ಪದ್ಯ ಅನ್ಪಲ್ ಕೂಡ ತಿಳಿಪಲ್ಲ. ಓಕೆ, ನಿಜ ಅತ್ತೆ ದಾಲ ತೋರಿಸಿ. ಅಯ್ಯೋ ಗೀತಾಂಜಲಿ ಹಾಲು ಕೆನ್ನೆಗೆ ಮಾಡಿದು ಮೂರಂ ಪುಷ್ಪಾಂಜಲಿ. ಅವಳ ಅರ್ಧ ಅರ್ಧನೇ ಬರ್ತೀನಿ. ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ, ಎಲ್ಲೆಲ್ಲು ನೀನೇ, ನನ್ನಲ್ಲು ನೀನೇ, ಬಾನಲ್ಲು ನೀನೇ, ಭುವಿಯಲ್ಲು. ಹೌದೌದು, ಗೀತಾಂಜಲಿಗೆ ಡ್ರೆಸ್ ತೆಪ್ಪರೆ ಪೋಯಿ. ಅಯ್ಯೋ ದೇವರೇ, ನಾನು ಆನ್ಲೈನ್ ಶಾಪಿಂಗ್ ಮಾಡೋದು, ಗೀತಾಂಜಲಿಗೆಲ್ಲ ಹೋಗುದಿಲ್ಲ ನಾನು. ಆನ್ಲೈನ್ ಟಕ್ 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 ಮನೆಗೆ ಬರ್ತದೆ ಆನ್ಲೈನ್. ನಮ್ಗೆ ಇಷ್ಟ ಅದು ಡ್ರೆಸ್, ಹಾಗೆ ಆನ್ಲೈನ್ ಮಾಡೋದು. ಓಕೆ ರಂಜಿತ್ ಅವರೇ, ಬಾಯ್. ನಾಳೆ ಸಿಗುವ. ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಲೈವ್ ಇದೆ, ಬಂದು ಸಪೋರ್ಟ್ ಮಾಡಿ. ಓಕೆ, ಬಾಯ್. ಮತ್ತು ಯಾರು ಬೂಸ್ಟ್ ಅವರಿದ್ದೀರಾ, ಬೂಸ್ಟ್ ಅವರಿಗೆ ಬಾಯ್. ಮತ್ತು ಯಾರೆಲ್ಲ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದೀರಾ, ಎಲ್ಲರಿಗೂ ಕೂಡ ತುಂಬು ಹೃದಯದ ಧನ್ಯವಾದಗಳು. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ. ಬಂದು ಲೈವ್ಗೆ ಸಪೋರ್ಟ್ ಮಾಡಿ, ಒಂದೆರಡು ಮೆಸೇಜ್ ಹಾಕಿ, ಕಮೆಂಟ್ ಮಾಡಿ, ನಿಮಗೆ ಸಪೋರ್ಟ್ ಮಾಡಿ. ಬೂಸ್ಟ್ ಅವರು ಇದ್ದಾರೆ. ಬೂಸ್ಟ್ ಅವರು ಇದ್ದೀರಾ? ಕನ್ನಡ ಅಂತ ಹೇಳ್ತಾ ಇದ್ದಾರೆ ಬೂಸ್ಟ್ ಅವರೇ. ನಾನೀಗ ಲೈವ್ ಎಂಡ್ ಮಾಡ್ತಾ ಇದ್ದೇನೆ. Thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಬೂಸ್ಟ್ ಇಚ್ಚಿ ಬೂಸ್ಟ್ ಉಲ್ಲಿ. ನಾಳೆ ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಲೈವ್ ಇದೆ, ಬಂದು ಸಪೋರ್ಟ್ ಮಾಡಿ. ಬೂಸ್ಟ್ ಅವರೇ, ನಿಮ್ಮದು ಚಾನಲ್ ಇದೆಯಾ? ಚಾನಲ್ ಇದ್ದರೆ ನನ್ನ ಚಾನಲ್ಗೆ ಹೋಗಿ ಒಂದು ಕಮೆಂಟ್ ಹಾಕಿ ಬಿಡಿ, ಆಯಿತಾ? ನಾನು ಮತ್ತೆ ವೀಡಿಯೋ ನೋಡ್ತೇನೆ. ನೀವು ಕೂಡ ವೀಡಿಯೋ ನೋಡಿ ಸಪೋರ್ಟ್ ಮಾಡಿ. ರಂಜಿತ್ ಸಾಲೆ ನಗಡ್ತಾ ಇದ್ದಾರೆ. Okay, bye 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 all. ಎಲ್ಲರಿಗೂ ಕೂಡ ಬಾಯ್. ಹೈಡಲ್ಲಿರುವವರಿಗೂ ಕೂಡ ಬಾಯ್. ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದವರಿಗೂ ಕೂಡ ಬಾಯ್. ಎಲ್ಲರಿಗೂ ಕೂಡ ಬಾಯ್. ಓಕೆ, ಬಾಯ್ ಬಾಯ್. ಬೂಸ್ಟ್ ಅವರೇ, ಬಾಯ್. ನಾಳೆ ಬಂದು ಸಪೋರ್ಟ್ ಮಾಡಿ. 8 ಗಂಟೆಗೆ ಉಂಟು, ಬೆಳಿಗ್ಗೆ 8 ಗಂಟೆಗೆ ಮತ್ತು ಸಾಯಂಕಾಲ 5 ಗಂಟೆಗೆ ಲೈವ್ ಉಂಟು. ಬಂದು ಸಪೋರ್ಟ್ ಮಾಡಿ. Okay, bye all.